ಹಾಯ್ ದೀಪು ಬಂದ್ಬುನಾರ ಹಾಯ್ ಪಂತೇರ್ ಹಲೋ ನಿವೇದಿತಾ ಕೆ ದೇವಡಿಗ ಹಾಯ್ ಸಿಸೆಂಚೊಲ್ಲರು ಎನ್ ಸೌಕೆಲ್ಲರು ಈರೆಂಚೊಲ್ಲರು ಸ್ವಾತಿ ವ್ಲಾಗರ್ ಹಾಯ್ ಪಂತೇರ್ ಹಲೋ ನಿವೇದಿತಾ ಕೆ ದೇವಡಿಗೆ ಈರ್ನ ಲೈವ್ಗೆ ವೆಯ್ಟ್ ಮಲ್ತೊಂದಿತ್ತೆ ಥ್ಯಾಂಕ್ ಯು ಸೋ ಮಚ್ ರಮೇಶ್ ಮಲ್ಯ ಬಂದ್ಪುನಾರ್ ಹಾಯ್ ಸಿಸ್ ಪಂತೇರ್ ಹಲೋ ಸುಷ್ಮಿತಾ ಹಾಯ್ ಅಕ್ಕ ಪಂತೇರ್ ಹಲೋ ಏನು ಎಕ್ಸ್ಪೆಕ್ಟ್ ಮಂದಿಜಿ ಇದು ಜನ ಬರ್ಪರ್ ಬಂದ ದಿಶಾ ಶೆಟ್ಟಿ ಹಾಯ್ ಸಿಸ್ ಆಂಡೆ ವನಸ್ ಆಂಡ್ ಈರ್ನಾಂಡೆ ಶೋ ಎನ್ನ ವನಸ್ ಆರ್ತಿಜಿ ಸಾರಿ ಎನ್ನ ಮಲ್ಪೊಡು ಯಾನ ಇತ್ತೆ ಎನ್ನ ನುಪ್ಪ ಅದು ಕಬೇಡ್ದಿತ್ತ ಬರ್ತೀನಿ ಕುಲ್ದಿನಾತೆ ದೀಕ್ಷಾ ಕುಮಾರಿ ಹಾಯ್ ಸಿಸ್ ಹುಷಾರುಲ್ಲಾರಾ ಎಸ್ ಏನು ಹುಷಾರುಲ್ಲಾರಿ ಈರೆಂಚೊಲ್ಲರು ಸುಷ್ಮಿತಾ ವನಸಾಂಡ ಅಕ್ಕ ವನಸಾಂಡ್ ಈರ್ನಾಂಡೆ ಅಯ್ಯೋ ವನಸಾತಿ ಜವೆ ಎಂ ಪೂರ ಜನ ಕಾಂಡಾಂಡ್ ಪಣಲೆ ಪವಿ ಹಾಯ್ ಸಿಸ್ ಪಂತರ್ ಹಲೋ ಶ್ವೇತಾ ಕುಲ್ಲಾಲ್ ಹಾಯ್ ಸಿಸ್ ಎಂಚೊಲ್ಲರು ಐ ಆಮ್ ಫೈನ್ ಈರೆಂಚೊಲ್ಲರು ಮತ್ತೆ ಸಣ್ಣ ಯಾನಿ ಲೈವ್ ಬರೋಂಚಿ ಕಾರಣ ಉಂಟು ಇದೇ ಪಂಡ ಕಾರಣ ಪುರದಾಲೇಜಿ ಎಲ್ಲೇ ಚೂರು ಬ್ಯುಸಿ ಇಲ್ಲ ಸಂಡೇ ಸಂಡೇ ಬರ್ಪುನತ್ತೆ ಲೈವ್ ಅಂಚದೆಲ್ಲ ಬರ್ರೆ ಆಪುಜಿ ಅಂಚ ಅದು ಇನಿಬೋದು ದಾದ ಸ್ಪೆಷಲ್ ಇಂಕ್ ವೆಜ್ ಟೊಮೆಟೊ ಸಾರು ಅತ್ತಿ ಬೊಕ್ಕ ಒಂದು ಮನ್ನೋಲಿಕಾಯಿ ವಿಜಯ ಕುಲಾಲ್ ಹಾಯ್ ದಾದಿ ಕಜ್ಪು ಮಂತರು ಅವಿ ಟೊಮೆಟೊ ಸಾರು ಬೊಕ್ಕ ಮನೋಲಿ ಇದೀಗೇನು ಸ್ಪೆಷಲ್ ಮಂದರ್ ಸೀಮಂತಂಬಿ ಪನ್ಪುನಾರು ಹಾಯ್ ಹವರ್ ಯು ಕೆಂದಿರ್ ಐ ಆಮ್ ಫೈನ್ ಈರೆಂಚೊಲ್ಲರು ಪವಿ ಈರ್ನ ಊರು ಅಲ್ಪ ಎನ್ನ ಊರು ಬೈಲೂರು ನೆಕ್ಸ್ಟ್ ಸೀಮಾನ್ ಪನ್ಪುನಾರು ಉನಗ ನೇಮ್ ಎನ್ನ ಊ ಭಾಷೆ ನಂಗೆ ಗೊತ್ತುಜಿ ನೇಮ್ ಕೆಂದಿರು ಮೈ ನೇಮ್ ಈಸ್ ಗೌತಮಿ ವಾಸು ಪನ್ಪುನಾರ್ ಹಲೋ ಪಂತೇರ್ ಹಾಯ್ ಬೊಕ್ಕ ದೀಕ್ಷಾ ಕುಮಾರಿ ಈರ್ನ ವ್ಲಾಗ್ ಮಸ್ತ್ ಖುಷಿ ಅಪ್ಪನ್ ಸಿಸ್ ಥ್ಯಾಂಕ್ ಯು ಸೋ ಮಚ್ ಪವಿ ಅಂದೆ ಪಂತೇರ್ ಓಕೆ ಅನುಪ್ರಿಯಾ ಪನ್ಪುನಾರ ಹಾಯ್ ಅಕ್ಕ ಎಂಚೊಲ್ಲರು ಕೆಂದರು ഞാൻ ಹುಷಾರಿಲ್ಲ ಈರೆಂಚೊಲ್ಲರು ಸೀಮಾನ್ ನನಗೆ ಕನ್ನಡ ಮಾತ್ರ ತುಳು ಬರ್ತದೆ ಇಂಗ್ಲೀಷ್ ಹಿಂದಿ ಬರ್ತದೆ ಆದರೆ ಹಿಂದಿ ಸ್ವಲ್ಪ ಸ್ವಲ್ಪ ಬರ್ತದೆ ತಮಿಳು ತೆಲುಗು எனக்கு தெரியாது ಸುರಕ್ಷಾ ಸತೀಶ್ ಅಕ್ಕೋ ನಮಸ್ಕಾರ ಒನಸಂಡೆ ಉನಸ್ಮಂತರ ಇಜ್ಜಿ ನನವಡು ಈರ್ಮಂತರ ಇಂಗಲ್ಕೇನು ವರೀನಾ ಪರೊಂದುಲ್ಲೆಂದು ತಂಪು ಬೀಜದ ಪರೊಂದುಲ್ಲೆ ನೆಕ್ಸ್ಟ್ ಹಾಯ್ ಮೈತೇದಿ ಒಲ್ಲಲು ಮೈತೇದಿ ನನ್ನ ಬರೋಡು ಕಾಲೇಜ್ ಪೋದಿರ್ ಏರ್ಲೆಜ್ಜರ್ ಏರೆಲ್ಲಾಗೇನು వచ్చి ನಿಂಗಲ್ ಸಿಂಗಲ್ ಸಿಂಹ ಹೊಡ್ತೆ ಓನ್ಲಿ ಸಾಂಗ್ಸ್ ಯು ಆರ್ ಟೆಲ್ ಮಿ ಸಾಂಗ್ ಹೇಳ್ಬೇಕಾ ಏನು ಸಾಂಗ್ ಬೊಕ್ಕ ಪೊಳ್ಳಲಿದ ಜಾತ್ರೆಗೆ ಬಲೆಯವೆ ಓಕೆ ಬರ್ಕ ಯುವರ್ ವಾಯ್ಸ್ ಕ್ಯೂಟ್ ಇರುಕು ಫೇಸ್ ವೆರಿ ನೈಸ್ ಬ್ಯೂಟಿಫುಲ್ ಥ್ಯಾಂಕ್ ಯು ಸೋ ಮಚ್ ನಿರೀಕ್ಷಾ ಹಾಯ್ ಪಂತೇರ್ ಹಲೋ ಅಶ್ವಿನಿ ಆಶು ಹಾಯ್ ಸಿಸ್ ಎಂಚೊಲ್ಲರು ವನ ಸಂಡೆ ಅನುಷಾರುಲ್ಲ ಅನ್ನ ವನಸ್ನ ಅವಡು ಒಂಜಿ ಸಾಂಗ್ ಪನ್ಲೆ ಓ ಅಂಡಲ ಓ ಬಂದ್ಬುನಾರೆ ಯಾನು ಆತ ಒಂದು ಸಾಂಗ್ ಸಿಂಗರ್ ಆಗ್ತದೆ ತುಕ ಟ್ರೈ ಮಲ್ಪೆ ಲೈವ್ ಮುಗಿಯೋದು ಪನ್ಪೆ ಓಕೆನಾ ಓ ಸಾಂಗ್ ಪನ್ನೋಡು ನಿಗಲೆ ಪನ್ಲೆ
ನಿವೇದಿತಾ ದೇವಡಿಗ ಸಿಂಪಲ್ ಆದ ಕ್ಯೂಟ್ ಉಲ್ಲರ್ ಈರು ನಿಕಲ್ನ ಜೋಡಿ ಮಸ್ತ್ ಶೋಕ್ ಉಂಡು ರಡ್ ಜನಲ ಲೈಫ್ ಲಾಂಗ್ ಖುಷಿ ಟಿಪ್ಲೆ ಮಸ್ತ್ ಪ್ರಾಬ್ಲಮ್ ಫೇಸ್ ಮಂತೊಂದು ಮದ್ಮೆ ಆತರ್ ಸೊ ನನ್ನ ಫ್ಯೂಚರ್ಡ್ ನಿಕ್ಲೆನ ಲೈಫ್ ಸೂಪರ್ ಉಪ್ಪಡ್ ಬಂದು ಪ್ರೇ ಮಲ್ಪುವೆ ಥ್ಯಾಂಕ್ ಯು ಸೋ ಮಚ್ ಈ ರಿಂಕ್ವೆಗೋಸ್ಕರ ಪ್ರೇ ಮಲ್ಪುಂಡುಲ್ಲ ಪಂಡ ಥ್ಯಾಂಕ್ ಯು ಸೋ ಮಚ್ ಇರಿಗ್ಲ ಎಡ್ಡಾವಾಡ್ ಓಕೆನಾ. ನೆಕ್ಸ್ಟ್ ನಿರೀಕ್ಷಾ ವನಸಾಂಡ ಸಿಸ್ಕೇಂದರ್ ಇಚ್ಚಿನ ನೌಡಿ ನೇಮ್ ಎನ್ನ ವರ್ಕ್ ಪನ್ನರಿಂಗ ಅಕ್ಕ. ಮೈ ನೇಮ್ ಈಸ್ ಗೌತಮಿ. ಐ ಆಮ್ ಸ್ಟಿಲ್ ಹೌಸ್ ಈನಲ ವರ್ಕ್ ಮಲ್ಪುಜಿ. ನೆಕ್ಸ್ಟ್ ಹಲೋ ಡಿಯರ್ ಫ್ರೆಂಡ್ ಪಂತೇರು ರಾಜಿಲ್ ಪನ್ಪುನಾರು. ಐ ಲವ್ ಯು ಅಕ್ಕ, ಐ ಲೈಕ್ ಯು, ಥ್ಯಾಂಕ್ ಯು ಸೋ ಮಚ್. ದೀಕ್ಷಾ ಸಿಂಪಲ್ ಲೈಫು ಒಂಜಿ ತುಳು ಸಾಂಗ್ ಮಲ್ಲ ಯಪ್ಪ ದಮ್ಮಯ್ಯ ತುಳು ಸಾಂಗ್ ಒಂಜಿಕ್ಕೆ ಎನ್ನೋಯೇ ಬರ್ತ ಓಲಾ ಬರ್ಪುಜಿ ಕನ್ನಡ ಅಂಡಲ ಓಕೆ ಬಂದೆ. ಗೌತಮ್ ಪನ್ಪುನಾರು ಹಾಯ್ ಗೌತಮಿ ಪಂತೇರು ಎನ್ನನೇ ಪುದಾರ್ ಚೂರು ಮೀ ಸೇರ್ಪಂಡ ಗೌತಮಿ. ನೆಕ್ಸ್ಟ್ ವಾಸು ಪನ್ಪುನಾರು ಹಲೋ ಪಂತೇರು ಹಾಯ್ ಲವಿ ಗೌಡಾಸ್ ರಕ್ಷಿ ಆ್ಯಂಡ್ ನೇಮ್ ಉಂಡತ ಅವು ದಾದೆಗ್ ರಕ್ಷಿ ಪಂದ್ ನೇಮ್ ದ್ಯಾಗ್ ಪಂದ ಎನ್ನ ಅಮ್ಮನ ಪುದಾರ್ ರಕ್ಷಿ ಪಂದ್ ಎನ್ನ ಪುದಾರ್ ಗೌತಮಿ. ನಟರಾಜ್ ಪನ್ಪುನಾರು ತಮಿಳುಡ ತೆಲುಗುಡ ಒಯ್ಟ ಬರೀತೇರು ಏನಂದು ಗೊತ್ತಿಜ್ಜಿ. ನೆಕ್ಸ್ಟ್ ಯಶೋಧ ಶಾಂಬು ಪೋಂಡು ಮಾರೆ ಹಾಯ್ ಪಂತೇರ ಹಲೋ. ರೂಬಿನಿ ಹಲೋ ಪಂತೇರ ಹಾಯ್ ಎನ್ನ ರೂಬಿನ ಪುದರ್. ನೆಕ್ಸ್ಟ್ ಮೈ ನೇಮ್ ಈಸ್ ಅನಾನ್ ಪಿ ಜೆ ಹಾಯ್ ಅಕ್ಕ ಎಂಚೊಲ್ಲರು ತುಳುನಾಡು ಪೊಣ್ಣು ಕೇಂದೇರು ವನಸಂಡ ಬಂದ್ ಎನ್ನು ಸೌಖ್ಯೊಲ್ಲ ಎನ್ನ ವನ ಸಾತಿಸಿನ ನಾಡು. ಐ ಆಮ್ ಫ್ರಮ್ ಬೈಲೂರು. ಮೈ ನೇಮ್ ಈಸ್ ಏತ್ ಸರಿ ಪಂಪೇರ ರೇಖಾ ಕೊಕ್ಕಡ ಹಲೋ ಸಿಸ್ ಪಂತೇರ್ ಹಾಯ್. ನೆಕ್ಸ್ಟ್ ಸತ್ಯಂ ಯೂಟ್ಯೂಬ್ ಹಾಯ್ ಪಂತೀರ್ ಹಲೋ. ಮಹೇಂದರ್ ಆರು ಹಾಯ್ ಜಾನ್ ಪಂತೀರ್ ಹಲೋ. ವಾಸು ಯು ನೋ ತೆಲುಗು ವರ್ಡ್ಸ್ ಐ ಡೋಂಟ್ ನೋ. ನೆಕ್ಸ್ಟ್ ಇನಿದಾದ ಕಜಿಪು ಮಂದರ್ ಇಂಕ ಟೊಮೆಟೊ ಸಾರು ಬೊಕ್ಕ ಮನೋಲಿಕಾಯಿ ಅಯ್ಯೋ. ಚಾರ್ಲಿ ಪನ್ಪುನಾರು ಹಾಯ್ ಪಂತೇರು ಹಲೋ. ನೆಕ್ಸ್ಟ್ ವಾಕ್ ಕೋರ್ಸ್ ಸ್ಟಡಿ ಮಲ್ತನ ಯಾನ್ BA ಜರ್ನಲಿಸಮ್ ಕೋರ್ಸ್ ಮಂದೆ ಯಾವ್ದು ನಂದು ಗೊತ್ತು. ರೇಖಾ ಕೊಕ್ಕಡ ವನಸಂಡ ಕಿಂದಿರು ವನಸಾತಿಜಿ ನನ್ನವಡು ಇನ್ನಂಡೆ. PR ಪೂನಿಯಾ ಈನನ ಪುದರ್ ಆರ್ ಹಾಯ್ ಪಂತೀರ್ ಹಲೋ. ಓ ಸಾಂಗ್ ಪನೋಡು ಬನ್ಲೆ ಪನ್ಪೆ. ಲವಿ ಗೌಡಾಸ್ ಊರೋಲು ಎನ್ನ ಬೈಲೂರು. ನೆಕ್ಸ್ಟ್ ವೀರೇಶ್ ಪನ್ಪುನಾರ ಹಾಯ್ ಪಂತೇರ ಹಲೋ. ಕನ್ನಡ ಬರುತ್ತೆ. ನೆಕ್ಸ್ಟ್ ಪ್ರಿಯಾ ಪನ್ಪುನಾರ ಹಾಯ್ ಪಂತೇರ ಹಲೋ. ರೇಖಾ ಕೊಕ್ಕಡ ಹಾಯ್ ಎನ್ನ ಆಂಡ್ ಏಪಲ ವೆಜ್ ಇರೇಕುದಾದ ಸ್ಪೆಷಲ್ ಎಂಕಲ ವೆಜ್ ಟೊಮೆಟೊ ಸಾರ್ಲ ಮನೊಲಿ ಕೈಪು. ನೆಕ್ಸ್ಟ್ ಪ್ರೀತಿ ಕೆ ಪನ್ಪುನಾರ ಹಾಯ್ ಪಂತೇರ ಹಲೋ. ಲವಿ ಗೌಡಾಸ್ ಅವು ಒಲ್ಪ ಉಂಡು ಬೈಲೂರು ಇರಿಗ ಕಾರ್ಕಳ ಗೊತ್ತುಂಡ ಕಾರ್ಕಳ ಬೈಲೂರು ನಮ್ಮನ ಅವಳ ಗೊತ್ತಿಜಿಂದ ಉಡುಪಿ ಗೊತ್ತುಂಡ ಉಡುಪಿ ಇಂಚಿ ಬರೋಡು ಕಾರ್ಕಳ ಸೈಡ್ ಬರೋಡು ಹಿರಿಯಡ್ಕ ಬೈಲೂರು. ನೆಕ್ಸ್ಟ್ ಭವ್ಯ ಸಾಲಿಯನ್ ಈರು ಹಾರರ್ ಸ್ಟೋರಿ ಪಂಡ್ರೆಗೆ ಸ್ಟಾರ್ಟ್ ಮಲ್ಪಲೆ ಎಪ್ಪು ಹಿಂಗೆ ಹಾರರ್ ಸ್ಟೋರಿ ಮತ್ತು ಬರ್ಪುಜಿ ಪನ್ರೆ ಪೊಕ್ಕಡಿಯ ನೀನನ್ನು ಕ್ರಿಯೇಟ್ ಮಂತದ್ದು ಪೂರ ಪನ್ರೆ ಇಂಕ್ ಇಷ್ಟ ಇಜ್ಜಿ ಇಂಕ್ ಈನ ಇತ್ತನ್ನಲ್ಲ ನ್ಯಾಚುರಲ್ ಆದಿ ಈನೆ ಉಂಡು ಅವಿನ ಲಾಕ್ ಮಲ್ಪೆ ಆತಿ ಬೊಕ್ಕ ತುಳುನಾಡು ಪೊಣ್ಣು ಎನ್ನ ಈರ್ನ ಬೊಕ್ಕ ಅಣ್ಣನ ಜೋಡಿ ಸೂಪರ್ ಉಂಡು ನಿಗುಲೇಪಲ ಖುಷಿ ಟಿಪ್ಲೆ ಥ್ಯಾಂಕ್ ಯು ಸೋ ಮಚ್. ನೆಕ್ಸ್ಟ್ ಲವಿ ಗೌಡಾಸ್ ಡಿಸ್ಟಿಕ್ ಉಡುಪಿಯಾ ಅಂದು ಡಿಸ್ಟಿಕ್ ಉಡುಪಿ. ನೆಕ್ಸ್ಟ್ ರೇಖಾ ಕುಕ್ಕಡ ಅಣ್ಣಗೆ ರಜೆ ಇಜ್ಜ ಅಣ್ಣಗೆ ರಜೆ ಇಜ್ಜಿ ಇನಿ ಸ್ಯಾಟರ್ಡೆ ಆಯ್ತಾ. ನೆಕ್ಸ್ಟ್ ಜಿಯೋ ಕ್ರಾಸ್ಟ್ರ ಬಂತನಾರು ಗುಡ್ ನ್ಯೂಸ್ ಉಂಡ ಯಪ್ಪ ಇಜ್ಜಿ ಲೈಫ್ ಸೆಟ್ಲ್ ಆಡು ಅದು ದುಂಬು ದಾದ ಮಂತ್ ಒಂದು ಸರಿ ಕಟ್ಟು ಬೇಲೆ ಇಜ್ಜಿಂಡ ಬಂಗ ಅಪ್ಪು ನಮಕ್ಕೆ. ನೆಕ್ಸ್ಟ್ ದಂಡಲ ಪನ್ಲೆ. ನೆಕ್ಸ್ಟ್
ಪದ್ಯ ಪನೋಡು ಪನೊಂದಿತ್ತೀರತ್ತೆ ಸಾಂಗ್ ಪನೋಡೊಂದು ಓ ಸಾಂಗ್ ಪನೋಡು ಪಂಡೆ ನಾನು ಯೂಟ್ಯೂಬ್ ಚಾನಲ್ ಇದೆ ರೀ. ಹೌದಾ, ಇದೇ ಯೂಸರ್ ನೇಮಾ? ಯಪ್ಪ ದೇವರೇ, ಏನ ಸೋನೋವು ಕಾಂಡೆ ಆಯ್ತು ನೀ ಪಾದೆ ಮಾರೆ ಇಕ್ಲಿಕ್ಕೆ ಲಾಗ್ಲ ಮಲ್ದೆ ಇತ್ತೆ ತೂನಗೆ ನಾವು ಅಷ್ಟೇ ಹಿಂಗೆ ಬೋಳಿತ್ತಾನೆ ಮೊಲೆ ಬುಡುಪುನ ಕಟ್ಟಪಾಡೋಡಿತ್ತಾನೆ. ಸೊ ನೆಕ್ಸ್ಟ್ ಆಂಚು ಪನ್ಪುನರ್ ಹಾಯ್ ಪಂತರ್ ಹಲೋ. KMTS ಗೇಮಿಂಗ್ ಹಾಯ್ ಅಕ್ಕ ಪಂತರ್ ಹಲೋ. ರೇಖಾ ಕೊಕ್ಕಡ ಈರ್ದಾನೆ ಸ್ಯಾಟರ್ಡೆ ಲೈವ್ಗೆ ಬತ್ತಿನ ಸಂಡೇ ಬರ್ಪುನ ಪನೊಂದು ಇತ್ತಾರೆ ಅಂದು ಸಂಡೇ ಬರೋಂದಿತ್ತೆ ಏಪಲ್ಲ ಎಲ್ಲೆಲ್ಲ ಬರೋಡಂದಿತ್ತೆ ಬಟ್ ಇಲ್ಲೇ ಒಡೆಗೆ ಒಂಚು ಪೋರಂಡು ಅಂಚದು ಆಯ್ತು ಎಲ್ಲೇ ಬರ್ರ ಆಪುಜಿ ಅಂಚದು 7 ಗಂಟೆ ಆಪುಂಡು ಹೋದ್ ಬರ್ತದೆ ಹಿಂಗೆ ಗೊತ್ತಿಜ್ಜಿ. ಬೊಕ್ಕ ಸ್ಪೆಷಲ್ ಆಗದಿಪ್ಪುಂಡು ಎಲ್ಲದ ಪಂಡ ಎಲ್ಲೆದ ಪಂಡನಿಕ್ಲಿಗೆ ಏಪ ಬರು ಗೊತ್ತಾ, ಸೋಮವಾರ ಬರು ಎಲ್ಲೆದ ಲಾಗ್ ಸೋಮವಾರ ಬರ್ಪುಂಡು ತುಲೆ ಸ್ಪೆಷಲ್ ಆಗಿಪ್ಪುಂಡು. ಓ ಮಸ್ತ್ ರಿಕ್ವೆಸ್ಟ್ ದ ಮೇರೆಗೆ ಪೋಂದುಲ್ಲೆ ಅಂಚದು. ನೆಕ್ಸ್ಟ್ ಜೋರು ಮಾತಾಡಿ ಸಾಕಾ ಇಷ್ಟು ಮಾತಾಡೋದು. ನೆಕ್ಸ್ಟ್ ಓಕೆ ಬಾಯ್ ಪಂತೇರು. ಓಕೆ ಸರಿ ಬಾಯ್. ನೆಕ್ಸ್ಟ್ ಪ್ರೀತಿ ಕೆ ಜೋಡಿ ಸೂಪರ್, ಥ್ಯಾಂಕ್ ಯು ಸೋ ಮಚ್. ಏನು ನನ್ನ ಮೆಸೇಜ್ ಬಿಡ್ತು ಭಯನ ಹೆಚ್ಚದ. ನೆಕ್ಸ್ಟ್ ಮಲ್ಪ್ಲೆ ಮೆಸೇಜ್ ಓ ಅಂದೆ ಅಕ್ಕ ಪಂತೇರು ಅಂದ. ಯಾನ್ ಉಡುಪಿ ಇಪ್ಪುನ ಸಿಸ್ ಬೈಲೂರು ಸೈಡ್ ಬತ್ತಂಡ ಸಿಕ್ಕುವಕ್ಕ. ಓಕೆ ಇಡಿಗೂ ಸಿಕ್ಕೋಡು ಪಂದ ಆಸೆ ಉಂಡು. ಈರು ಉಡುಪಿ ಸೈಡ್ ಬರ್ಪುಜಾರ ಅಯ್ಯೋ ಮಸ್ತ್ ಬರೋಂದಿತ್ತೆ ಮಾರೆ ನಾನು ದಾದನ್ನ ಗೊತ್ತಿಸಿ ಎತ್ತೆತ್ತೆ ಪೋಂದಿಜ್ಜಾನು ಉಡುಪಿಗೆ. ಕಾರ್ಲ ಸೈಡ ಏತು ಪೊಂಡನ ಪೋಪೆ ಹಿಂಗೆ ಪಂಡ ಕಾರ್ಲಾಡು ಅಮ್ಮನೊಟ್ಟಿಗೆ ಮೀಟ್ ಅವರ ಪುರ ಅಮ್ಮ ಪುರ ಕಾರ್ಲಾಡು ಇಪ್ಪುನತ. ಕಾರ್ಲ ಸೈಡ್ ಜಾಸ್ತಿ ಪೋಪೆ, ಉಡುಪಿ ಸೈಡ್ ಅಂತ ಕಮ್ಮಿ. ದುಂಪೋನಿತ್ತೆ ಇದೊಂಚೂರು ಕಮ್ಮಿ ಆಯ್ತು. ಮದುವೆ ಆಗಿದೆಯಾ? ಹೌದು ನನಗೆ ಮದುವೆ ಆಗಿದೆ, ಐ ಆಮ್ ಮ್ಯಾರಿಡ್. ನೆಕ್ಸ್ಟ್ ರಮೇಶ್ ಮಲ್ಯ ಎಂಚೊಲ್ಲರಿ ಯಾನ್ ಹುಷಾರುಲ್ಲ ಈರೆಂಚೊಲ್ಲರು. ನೆಕ್ಸ್ಟ್ ಎನ್ನ ಸಬ್ಸ್ಕ್ರೈಬರ್ ಬತ್ತೇರು ಹಾಯ್ ಒನ ಸಂಡೆ ಬೊಕ್ಕ ಕಜಿಪ್ಪು ದಾದೆ ಅವು ನೀರು ಪರ್ಪುನ ಅತ್ತು ಒಂದು ಇನ್ನೊಂದು ತಂಪು ಬೀಜ ಅನ್ಪಿರತ್ತ ಕಾಮ ಕಸ್ತೂರಿ ನಮ್ಮ ಕಿನ್ನಡಿಪುನ ಬರೋಂದಿತ್ತದ ಅವು. ನೆಕ್ಸ್ಟ್ ಮದುವೆ ಆಗಿದೆಯಾ? ಆಗಿದೆ, ಎಷ್ಟು ಸರಿ ಕೇಳ್ತೀರಾ. ನೆಕ್ಸ್ಟ್ ಇನ್ನು ಹಸ್ಬೆಂಡ್ನ ಹೌಸ್ ಓನಾ ಅತ್ತು ಓನತ್ತೊಂದು ಒನ್ ಸೈಡೆಡ್ ಅಕಲ್ ಬಾಂಬೆಡ್ ಉಪ್ಪುನ ಬಾಂಬೆ ಗುಜರಾತ್ ಒಲಿ ಇಪ್ಪುನ. ಸೊ ಅಕಲ್ನ ಪೂರ ಮುಲು ಜಾಗ ಬಂದಾತ ಇಜ್ಜಿ ಬಟ್ ಅಕಲ್ನ ಒಂದು ಪೂರ 200 ಒಂದು ಇನ್ಸೈಡ್ ನಮ್ಮ ಇಪ್ಪುನ ಇನ್ಸೈಡ್ ಹಾಕುಲಿಪ್ಪುನ ಅಲ್ಪ ತೋಜುಲತ ಅಲ್ಪ ಹಾಕುಲಿಪ್ಪುನ. 2 ರೂಮ್ ಉಂಡು ಮನ ಲೆಕ್ಕ ಇಜ್ಜು ಡಿಫ್ರೆಂಟ್ ಅದುಂಡು. ಮೊನ ಒಂಜಿ ವರ್ಷ 2 ವರ್ಷ ಅವ್ನು ಬತ್ತ ನಂದ ನಮ್ಮ ಮಗ ಕದ್ಮೇದು. ಸೊ ಅವಡು ದುಂಬು ಒಂದು ಪುರ ಎತ್ತಿಜ್ಜಿ ತಗಡು ಮತ್ತು ಮಿತ್ತು ಓಲ ಎತ್ತಿಜ್ಜಿ ರೀಸೆಂಟ್ ಅದು ಮಲ್ದಿ. ನೆಕ್ಸ್ಟ್ ನಮಕ್ ರೆಂಟ್ ಮತ್ತು ದಾಲ ಕಟ್ಟರ ಇಚ್ಚು ಬೊಕ್ಕ ದಾಲ ಕಿರಿಕಿರಿ ಪುರ ದಾಲ ಇಚ್ಚಕಲು ಬೊಕ್ಕ ಏಪಾಲ ಅವರ ಬರ್ಪೇರು ತೂಪೇರು ಪೋಪೇರು ಆತ ಕ್ಲೀನ್ ಮಲ್ಪರ ಆತ ಬೊಕ್ಕ ದಾಲ ಇಚ್ಚು. ನೆಕ್ಸ್ಟ್ ಯಾನ್ ವನಸ್ ಮಲ್ತೊಂದುಲ್ಲೆ ಅಂದೆ ಅಕ್ಕ ಚಾ ಪರ್ಪುನತ್ತಿ ಯಾನ ತಂಪು ಬೀಜದ ನೀರು ಪರ್ಪುನ. ನೆಕ್ಸ್ಟ್ ಎಂಕ್ ಆಮ್ಲೆಟ್ ಅಂದ ಆಮ್ಲೆಟ್ ಪನ್ನೋಡು ಚಿಂಕ ಆಸೆ ಎಂಕ ಆತ ಆಸೆ ಅಪ್ಪುಜಿ ಪಂಡ ಇತ್ತೆ ವೆಜ್ ಆತ ಇನ್ನೆಲ್ಲ ತಿನ್ಕ ಅಂದ ದೊಂಬುಂಡು ಆತ ಮಸ್ತ್ ಅಂದಿ ದೊಂಬುಂಡು. ನೆಕ್ಸ್ಟ್ ತೆಲುಗು ಗೋಪಾಲ್ ಹಾಯ್ ಪಂತೀರ್ ಹಲೋ. ಒನಸ್ ಮಲ್ಪುಲೆ ಬೇಗ ಓಕೆನಾ? ಒನಸ್ ಮಲ್ಪ ಹಿಂಗೆ ದಾದನ ಇತ್ತಿತ್ತೆ ಇಲ್ಲಡಿಗೆ ನಾವು ಒನಸ್ ಮಲ್ಪನೇ ಮನಸ್ಸಾಪ್ಜಿ. ನೆಕ್ಸ್ಟ್ ಹವ್ಯಗೌಡ ಅವೆಂಚ ಹವ್ಯಗೌಡ ಭವ್ಯಗೌಡ ಅತ್ತ ಅಥವಾ ಕಾವ್ಯಗೌಡ ಅತ್ತ ಹಾಯ್ ಪಂತೇರು ಅರ್ನ ಯೂಸರ್ ನಿಮ್ಮಂಚ ಇತ್ತಂಡು. ನೆಕ್ಸ್ಟ್ ಮಂಜುಳಾ ಪ್ರದೀಪ್ ಜಾಬ್ ಪೋಪು ಜರ ಸಿಸ್ ನೆಕ್ಸ್ಟ್ ಮಂತ್ ಪೋಪೆ. ನೆಕ್ಸ್ಟ್ ಮಂತ್ಡು ಬೊಕ್ಕ ಪೋಂದಿಲ್ಲ ಈ ಮಂತ್ ಮಾತ್ರ ಫ್ರೀ ಉಲ್ಲೆ. ನೆಕ್ಸ್ಟ್ ಮಂತ್ಡು ಅಂತ ಬ್ಯುಸಿ ಆಪೆ ಐತೊಟ್ಟಿಗೂ ಒಂಜಿ ಪೊಸತ್ತು ಓಪನ್ ಆಂಡತ
ಕರಾವಳಿ ಒಂದು ಚಾನಲ್ ಓಪನ್ ಆತನು ಕರಾವಳಿ ನಾಡಿ ಬಂದ್ ನಮ್ಮನ್ನ ಇಂಚ ಲೋಕಲ್ ಕಾರ್ಲ ಉಡುಪಿ ಅಂಚದ ಹೆಬ್ರಿ ನೆತ್ತ ನ್ಯೂಸ್ ಮಾತ ಕಲೆಕ್ಟ್ ಮಲ್ಪುನ ಸೊ ಐತ ಆಫರ್ ಬೈದುಂಡು ಈನ ಮಲ್ಪುನ ಗೊತ್ತಾವೊಂದು ಇಜ್ಜಿಂಕ್ ಪಂಡ ಈ ಜಾಬಿಗೆ ಪೋಂಡ ನೆಕ್ಸ್ಟ್ ಅಡೆಗೆ ಪೋಪುನ ದಾದನು ಗೊತ್ತಾವೊಂದಿಜ್ಜಿ ಐಕ್ ರಿಕ್ವೆಸ್ಟ್ ಮಲ್ದೆ ಈ ಜಾಬಿಗೆ ಪೋದ ಆ ಜಾಬ್ ಮಲ್ಪೊಲ್ಯ ಬಂದು ದಾದಾಪುನ ತೂಡು ತಿಕ್ಕಿನ ಐಕ್ ಪೂರ ಪೋಡು ಇಜ್ಜಿಂದ ಪೊಕ್ಕಾಡೆ ಲೈಫ್ ದುಂಪೊಪ್ಪುಜಿ ನಮ್ಮ ಇಂಚನೆ ಕೂತೊಂಡ ಅಂಚಾದು ನೆಕ್ಸ್ಟ್ 100 ಪನ್ಪುನಾರ ಹಾಯಕ್ಕ ಪಂತೇರು ಹಲೋ ನೆಕ್ಸ್ಟ್ ಜಸ್ಟ್ ಇತ್ತೆ ಬಾಲೆಗೆ ಒನಸ್ಕೊರ್ದು ಲೈವ್ ನೋಟಿಫಿಕೇಶನ್ ಬತ್ತುಂಡು ಬತ್ತೆ ಅಂದೆ ಥ್ಯಾಂಕ್ ಯು ಸೋ ಮಚ್ ಬೊಕ್ಕ ಈಗೆಲ್ಲ ಜನ ಇಚ್ಚೇರು ಮಾಡಿ ಏನಂಚನ್ ಸಂಡೆ ಬತ್ತನ ಜಾಸ್ತಿ ಜನ ಬರ್ಪೇರು ಇಂಕ್ ಬೊಕ್ಕ ಉಬ್ಬುಡಿಯಡ ಏನು ಬೇತೆ ದಿನ ಬತ್ತಂಡು ಎಲ್ಲ ಬರ್ಪುಚಿ ಆಲ್ಮೋಸ್ಟ್ ಬರ್ಪೇರು ಬರ್ಪುನ ಜನ ಬರ್ಪೇರು ಹಾ ಟಚ್ ಯುವರ್ ನೋಸ್ ವಿತ್ ಟಂಗ್ ಟ್ರೈಗೆ ಜನ ಎನ್ನಪ್ಪು ಜನ ಆ್ಯಂಡ್ ಐ ವಿಲ್ ಡೂ ವಿನ್ನರ್ ನೆಕ್ಸ್ಟ್ ಅವ್ರೇಕ ಕೊಕ್ಕಡ ಏರು ಎನ್ನ ಊರುಲ ಕೊಕ್ಕಡ ಅಂದೆ ಅಮ್ಮ ಊರು ಬೊಕ್ಕ ಹಬ್ಬಿನ ಒಲ್ಪ ಊರು ಯಾನ್ ಇರೇನು ನೀವು ಸಬ್ಸ್ಕ್ರೈಬರ್ಸ್ ಇಸ್ ಅಂದೆ ಅಮ್ಮನ ಊರು ಎನ್ನ ಕಾರ್ಲ ಎನ್ನ ಹಸ್ಬೆಂಡ್ನ ಊರು ಬೈಲೂರು ಮುಟ್ಟ ಮುಟ್ಟ ಅಂತ ಮುಟ್ಟ ಮುಟ್ಟ ಬಣ್ಣ ಒಂಚಿ 3/4 ಗಂಟೆ ಪೋಡು ನಮ್ಮ ಬೈಲೂರ್ದು ಕಾರ್ಲ ಪೋಡು ನಂಡು ನೆಕ್ಸ್ಟ್ ಕಾರ್ತಿಕ್ ಹಾಯ್ ಪಂತೇರು ಹಲೋ ನೆಕ್ಸ್ಟ್ ವಿಘ್ನೇಶ್ ಕಮ್ ಕ್ಲೋಸ್ ಟು ಕ್ಯಾಮರಾ ಆ್ಯಂಡ್ ಟ್ರೈ ಪುಜ್ ಮರೆ ಕಡಂಡು ಎಕಡಾಂಡ್ ಮರಿ ತಾ ಒಂದಿಜ್ಜಿ ಅದೇ ಚಂದ ಒಂದರ ನೆಕ್ಸ್ಟ್ ಎಷ್ಟುಳು ವ್ಲಾಗ್ ಲವ್ ಟು ಏರ್ ಮಸ್ತ್ ಚೀಟ್ ಮಲ್ಪುನ ಏರ್ ಮಲ್ಪುವೇರು ಕೆಲವರ ಜಾಸ್ತಿ ಗರ್ಸೆ ಮಲ್ಪುವೇರು ಅಂಚ ಬಂದ ಅಂಜೋಕುಲ್ಲ ಸಾಚತ್ತು ಅಂಜೋಕುಲ್ಲ ಮಲ್ಪುವೆ ಬಟ್ ಟ್ರೂ ಆದ ಯಾನ್ ತೋಪಿಲೆಕ್ಕ ಕೆಲವು ಕಡೆ ಇಟ್ಟು ಪೊಣ್ಣುಲ್ ಕೆಲವು ಮಲ್ಪುವೆರು ನೆಕ್ಸ್ಟ್ ಒಡೆಪೋಂಡಪ್ಪ ಅಂದ ಒಲ್ಪ ಕೊಕ್ಕಡಡುಗೆ ಐರಕ್ಕೆಂಡರ ಕೊಕ್ಕಡಡು ಒಲ್ಪ ಅಂದು ರೇಖಾ ಕೊಕ್ಕಡಕ್ಕೆ ಏನೊಂದಿಲ್ಲೇರು ನೆಕ್ಸ್ಟ್ ವಾ ನಮನೆ ಊರು ಎನ್ನ ನೆಟ್ಟೆ ಅಮ್ಮನ ಊರು ಹಬ್ಬಿನ ಬೆದ್ರ ಅಂದೆ ನೆಕ್ಸ್ಟ್ ಇನ್ನನ ಹಿಂದಿಡ್ ಮೆಸೇಜ್ ಬಂದಿರು ಹೆಂಗೆ ಬರ್ಪುಜಿ ನೆಕ್ಸ್ಟ್ ನಿವೇದಿತಾ ಕೆ ದೇವಾಡಿಗ ಈರ್ ಮಾರ್ನಿಂಗ್ ತಿಂಡಿ ಲೇಟ್ ಮುಟ ತಿನಂದೆ ಕುಲ್ಲೊಡ್ಚಿ ಪ್ರಾಬ್ಲಮ್ ಆಪುಂಡು ಅಕ್ಕ ಗ್ಯಾಸ್ಟ್ರಿಕ್ ಪೂರ ಒಂದು ನಿಮಿಷ ಗ್ಯಾಸ್ಟ್ರಿಕ್ ಪೂರ ಆಪುಂಡು ಪ್ಲೀಸ್ ಹೆಲ್ತ್ ಕೇರ್ ಮಲ್ಪ್ಲೆ ಯಾನ್ ಇರ್ಲ ಲೆಕ್ಕನೆ ಪೂರ ವರ್ಕ್ ಆದು ಫ್ರೀ ಆದ ಟಿ ವಿ ತಗೊಂಡು ತಿನ್ನೊಂದಿತ್ತೆ ಬಟ್ ಇತ್ತೆ ಬೇಗ ತಿನ್ಪೆ ಅಂದ ಈಜಿ ಇಂಕ್ ಏತು ಪಂಡಲ ಉಣ್ಣದು ಇಂಕ್ ಸಮಾಧಾನ ಪುಜಿ ಅವೊಂಥರ ಇಂಕ್ ತೂದು ಇಲ್ಲಡು ಖಜಾ ಮತ ತೂದು ತಿಂದ್ರೆ ಆಪುಜಿ ಜಾಸ್ತಿ ಲೇಟ್ ಇಜ್ಜಿ ಯಾನು ಎಡ್ಮರೆಗೆ ತಿನ್ಪೆ ಆತ ಕೆಲವರ ಅಂಚ ಬೇಲೆ ಮಸ್ತ್ ಇತ್ತಂಡ ಪಾತ್ರೆ ಮಿನಿ ಮಸ್ತ್ ಇತ್ತಂಡ ಕೆಲವರ ಮಾಮಿದೆ ಕೊಂಪೋಪೇರು ಕಾಂಡೆ ಅರ್ಧಕ್ಕಿಜ್ಜಿಂದ ಇಂಕ ಸುಮಾರು ಇಪ್ಪುಂಡು ಬೊಕ್ಕ ಕೆಲವು ಅಂಚನೆ ಇಪ್ಪುಂಡು ಪಾತ್ರೆ ಗೀತ್ರೆ ಅಲ್ಪ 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 ಬೂರ್ದಿಪ್ಪುಂಡು ಮಲ್ಪೊಡೆ ಬೊಕ್ಕ ಏರ್ ಮಲ್ಪೇರು ಅಂಚದು ನೆಕ್ಸ್ಟ್ ಅವಾಯ್ ಬೊಕ ಇಂಕ ಕೂಡ ಒಂದುಂಡು ಆತ ಅಡಿಗೆ ಬೆಲ್ಲ ಉಂಡು ಆತ ಐತ ಮಧ್ಯೆ ವಿಡಿಯೋಸ್ ಮಲ್ಪೊಡು ಇಂಕ ಅಂಚದ್ದು ಮತ್ತು ಎಡಿಟ್ ಪೂರ ಮಲ್ಪೊಡು ಪೂರ ಬಂಗೊಂಡು ಇಂಕ್ ಅಂಚದು ಏನು ಇಪ್ಪುನ ಟೈಮ್ನು ಬೇಗ ಬೇಲೆ ಕಾಂಡೆದವರ ಮುಗಿ ಪಾಂಡ ಇಂಕ ಬೊಕ್ಕ ಮಧ್ಯಾಹ್ನದ ಬೇಲೆ ತೂವರ ಹಾಕೋಣ ಅಂಚದು ಸೂಪರ್ ಸಿಸ್ಟರ್ ಥ್ಯಾಂಕ್ಸ್ ಫಾರ್ ಯುವರ್ ಟ್ರೈ ಓಕೆ ವೆಲ್ಕಮ್ ನೆಕ್ಸ್ಟ್ ಸಾಜಿದ್ ಖಾನ್ ಹಲೋ ಪಂತೇರ್ ಹಾಯ್ ರೇಖಾ ಕೊಕ್ಕಡ ಹಾಯ್ ಈರ್ ದಾದ ಸಿಸ್ ಗರ್ಲ್ ಅದು ಪೊಣ್ಣುಲು ಚೀಟ್ ಪನ್ಪುನ ಅಂಚತ್ ಏನು ಪೊಣ್ಣುಲಿಗೆ ಚೀಟ್ ಮಾತಿರ್ಲ ಅಂಚ ಪಂತಿನತ್ತೇನ ಕೆಲವೇರು
ಮಲ್ಪೀರಿ ಯಾನ್ ಎನ್ನ ಪಕ್ಕರ ತೂಯಿನ ಲೆಕ್ಕ ಎನ್ನ ಅಭಿಪ್ರಾಯ ಯಾನ್ ಮಸ್ತ್ ಕಡೆಟ್ ತೂತೆ ಅಂಚಾದ್ ಹೆಂಗೆ ಗೊತ್ತಿಪ್ಲಕ ಬಟ್ ಆಂಜೊಕ್ಕೆಲ್ಲ ಅದಲ್ಲ ಸಾಚತ್ ಅಕ್ಕೆಲ್ಲ ಕೆಲವು ಕಡೆಟ್ ಮಲ್ಪೀರು ಜಿಯೋ ಕ್ರಷ್ಟ ಪನ್ಪುನರ್ ಏಜ್ ನಿನ್ನ ಎನ್ನ ಏಜ್ ಪನ್ನಡ ಲಾಗ್ಡ್ ಅಂತೆ ಏನು ಎರಡಲ್ಲ ಮುಚ್ಚುದೀಪುಜ್ ಪಂತೆ ಎಂಕ್ 23. ನೆಕ್ಸ್ಟ್ ನಿವೇದಿತಾ ಕೆ ದೇವಾಡಿಗ ಯಾನ್ ಪನ್ನೇಕ್ ಬೇಜಾರ ಉರ್ಚಿ ಈರು ಎನ್ನ ಅಕ್ಕ ಲೆಕ್ಕ ಎನ್ನ ಒಂಜಿ ಸಜೆಷನ್ ಆತೆ ಎನ್ನ ಅಂಡ್ ತಿನ್ಲೆ ಎನ್ನ ಅಂಡ್ ತಿನ್ಲೆ ಬೇಗ ಓಕೆನಾ. ಓಕೆ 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 ತಿನ್ಪೆ ಬೇ ಇರಿಗೋಸ್ಕರ ಅಂಡಲ್ಲ ಬೇಗ ತಿನ್ಪೆ ನಾನು. ನೆಕ್ಸ್ಟ್ ಕೊಕ್ಕಡ ಪಂಡ ಹೆಲಿಂಜೆ ನೀನು ಹೆಲಿಗೇರಿ ಸೈಡ್. ನೆಕ್ಸ್ಟ್ ಕ್ರಿಯೇಟ್ ವೈ ವೀಡಿಯೋಸ್ದಾರು ಕಮೆಂಟ್ ಬಂದಿರ ಹಾಯ್ ನೈಸ್ ವ್ಲಾಗ್ ಇರ್ನ ಸಬ್ಸ್ಕ್ರೈಬರ್ದ ಎನ್ನನ್ನು ಸಪೋರ್ಟ್ ಮಲ್ಪರೆ ಪನ್ಲೆ ಪ್ಲೀಸ್ ಅಕ್ಕ. ಓಕೆ ಅರೆಗಳ ಸಪೋರ್ಟ್ ಮಲ್ಪಲೆ ಎರ ಕ್ರಿಯೇಟರ್ ವೀಡಿಯೋಸ್ 3818 ಪನ್ಪುನಾರೀಗ ಮತ್ತೆಲ್ಲ ಅರೆಗಳ ಸಪೋರ್ಟ್ ಮಲ್ಪಲೆ ಓಕೆನಾ. ನೆಕ್ಸ್ಟ್ ರೇಖಾ ಕೋಕಡ ಹೋ ಅಂದ ಯಾನ್ಲ ಅಲ್ಪನೆ ಎನ್ನಲ ಅಲ್ಪನೆ ಆರು ಪಂತರ ಕುಲಕುಲ್ ಪಾತಿರಂಗಿಲ್ಲೇರು. ಸೊ ಬಲೆ ಅಕ್ಕ ಸುರುಕು ರೆಡ್ ವನಸ್ ಮನ್ಪುಗ ಪೊಯ್ ರೆಡ್ ವನಸ್ ಮನ್ಪುಗ ಅದು ಸ್ಪೆಷಲ್ ಉಂಡೆ ಇಂಕ್ಲು ಇಲ್ಲಡ್ದಾಲ ಅದು ಸ್ಪೆಷಲ್ ಇಜ್ಜಿ. ಸೊ ಸ್ಯಾಟರ್ಡೆ ಪನ್ನಾಗ ಇಂಕ್ಲು ಇಲ್ಲಡ್ದಾದ ಪಂಡ ಪೂರ ಐಟಮ್ ಖಾಲಿ ಅಪ್ಪು ಅವು ನಿಜ್ಜಲ ಅಂಚನೆ ಅಪ್ಪು. ಸ್ಯಾಟರ್ಡೆ ಪನ್ನಾಗ ಪೂರ ಐಟಮ್ ಖಾಲಿ ಅಪ್ಪುಂಡು. ಸೋಮವಾರ ಪನ್ನ ಪೂರ ಬರ್ತಿ ಅಪ್ಪು ಅಂಚದು ಹೌದಾದ ಪಂಡ ಇಂಕಲು ಸೋಮವಾರನೇ ಸಂತೆ ಅಡ್ದು ಕನಪನತ ಅಂಚದು ಸ್ಯಾಟರ್ಡೆ ಪನ್ನಾಗ ಮುಗಿನಿ ಪೂರ. ಬೊಕ್ಕ ಸಂಡೇ ನಂಡಲ ಇಪ್ಪುಂಡು ಇಂಚನೆ ಸ್ಪೆಷಲ್ ದುಂಬು ವೆಜ್ ನಾನ್ ವೆಜ್ ಮಲ್ಪರೆ ಇತ್ತನತ ಅಪ್ಪಾಗ ಚಿಕನ್ ಮೀನು ಪುರಿಪ್ಪೆದೆ ಸಂಡೇ ಡೈಲಿ. ನೆಕ್ಕಲು ಬೊಕ್ಕ ಜೋಕುಲೆ ಪಡಿಯರ್ ಜೋಕುಲು ಇಟ್ಟು ಬೇಗ ಹೆಜ್ಜಿ ಲೈಫ್ ಸೆಟ್ಲ್ ಆವಡತ್ತೆ ಸೆಟ್ಲ್ ಇಜ್ಜಿನ ಒಂಜಿ ಸರಿಕಟ್ಟು ಬೇಲೆ ಇಜ್ಜಿನ ಜೋಕುಲು ಮಲ್ತದೆ ಇನ್ನು ಮಲ್ಪುಂಟಲ್ಲೇ ನಮಕ್ ಏಜ್ ಇಜ್ಜತ್ತ ಖಾಲಿ 23 ಆತ. ಸೊ ನಲ್ಲ ಮೆಚೂರಿಟಿ ಬರೋಡು ಅಂತ ಅಂಡಲ್ಲ ಐಕಾದು. ನೆಕ್ಸ್ಟ್ ಕಿಚನ್ ಜರ್ನಿ ಹಾಯ್ ಪಂತೀರ ಹಲೋ ಬ್ಯಾಚುಲರ್ ಟೇಸ್ಟಿ ವೆಜ್ ಪಲಾವ್ ಇನ್ 10 minutes. ರುಚಿಯಾದ ವೆಜ್ ಪಲಾವ್ ಮಾಡಿ 10 ನಿಮಿಷಗಳಲ್ಲಿ ಎರೇಗ್ ಪನ್ಪುನ ಎಂಕ ಅಥವಾ ಈರ್ಮಲ್ದರ ಹೆಂಗೆ ಗೊತ್ತಜ್ಜಿ. ಸೊ ನೆಕ್ಸ್ಟ್ ಅಶ್ವಿತಾ ದೇವಾಡಿಗ ಹಾಯ್ ಸಿಸ್ ಎಂಚೊಲ್ಲರು ಐ ಆಮ್ ಫೈನ್ ನೀರು ಎಂಚೊಲ್ಲರು. ಮಮಿತಾ ಪೂಜಾರಿ ಪನ್ಪುನಾರು ಏನನ ಕಮೆಂಟ್ ಮಾಡಿದರು ಇಟ್ಸ್ ಓಕೆ ಇಪ್ಪಡ್. ನೆಕ್ಸ್ಟ್ ಮೈಟಿ ಪನ್ಪುನಾರು ಹಾಯ್ ಪಂತೇರು ಹಲೋ ಏರಂಡಲ ಬರ್ಪೇರತ ಬ್ಯಾಡ್ ಕಮೆಂಟ್ಸ್ ಮಲ್ಪಾರೆ ನಿಕ್ಕುಲ ಐಕೋಸ್ಕರ ನಿಪ್ಪುನತ ದಾದಲ್ಪರಲ್ಲ ಆಪುಜಿ ನಿಕ್ಲಿಗೆ ಏನಲ್ಲ ಪಂಡ್ರೆ ಆಪುಜಿ. ಕ್ರಿಯೇಟರ್ ವೀಡಿಯೋಸ್ ಥ್ಯಾಂಕ್ ಯು ಅಕ್ಕ ಪಂತೇರು ವೆಲ್ಕಮ್. ನೆಕ್ಸ್ಟ್ ಸಹಸ್ರಿ ವ್ಲಾಗ್ಸ್ ಜೋಕುಲೆಪ್ಪ ಡಿಯರ್ ಕೇಂದ್ರ ಆನ್ಸರ್ ಮಲ್ತೆ. ನೆಕ್ಸ್ಟ್ ಓಕೆ ಅಜಿತ್ ಹಾಯ್ ಪಂತೇರು ಏಕೆ ಅಜಿತ್ ಹಾಯ್ ಪಂತೇರು ಹಲೋ. ಪುಷ್ಪ ಬಂಗೇರ ಹಾಯ್ ಅಕ್ಕ ಯಾನ್ ಅಪ್ಪು ಪಂದ್ ಈರ್ನ ಬಿಗ್ ಫ್ಯಾನ್ ಈರ್ ಮಸ್ತ್ ಪೊರ್ಲು ಎಬೆ ಅಂದ ಈರೆನ್ನ ಬಿಗ್ ಫ್ಯಾನ ಏತ್ ಬಿಗ್ ಫ್ಯಾನ್ ಈರು. ಸೊ ಥ್ಯಾಂಕ್ ಯು ಸೋ ಮಚ್ ಮಸ್ತ್ ಪೊರ್ಲು ಇಜ್ಜವೆ ಅಲ್ಲೇ ಸೊಡ್ಡುದಿಲ್ಲ ಎನ್ನ. ನೆಕ್ಸ್ಟ್ ಪನ್ಯಕ್ಕೆ ಥ್ಯಾಂಕ್ ಯು. ನೆಕ್ಸ್ಟ್ ಸಹಸ್ರಿ ವ್ಲಾಗ್ಸ್ ಲವ್ ಸ್ಟೋರಿ ಪನ್ಲೆ ಚಾಂದ್ ನೆಕ್ಸ್ಟ್ ಟೈಮ್ ಪನ್ಪೆ. ಅಂಬಿಕಾ ದೇವಡಿಗ ಹಾಯ್ ಪಂತೇರು ಹಲೋ ಬೇಜಮಲ್ಪುರ್ ಲವ್ ಸ್ಟೋರಿ ಲಾಗ್ ಪಂತೀಜ್ ಬಂದು. ನೆಕ್ಸ್ಟ್ ಡೇ ಪಂಡಲ ಸಂಡೇ ಉಂಡತ್ತ ಸಂಡೇ ಪನ್ಪೆ ಮಸ್ತ್ ಜನ ಇಪ್ಪಿರತ್ತ ಆನ್ಸರ್. ವಿಘ್ನೇಶ್ ಪಂಪ್ನಾರು ಹ್ಯಾಡ್ ಯುವರ್ ಲಂಚ್ ನೋ. ನೆಕ್ಸ್ಟ್ ಮಮತಾ ನಿಕ್ ದಾಯಿಗೆ ಕುದುರೆ ಅಂತ ಪಂತೇರು ಇಪ್ಪಡ್ ಪೊಕ್ಕಡೆ ನಿಗುಲ್ ಆಡೆ ಮಲ್ಪೋಚಿ. ನೆಕ್ಸ್ಟ್ ಪುಷ್ಪ ಬಂಗೇರ ಅಂದಿ ಈರು ಮಸ್ತ್ ಪೂರ್ಲು ಅಂದ ಥ್ಯಾಂಕ್ ಯು ಸೋ ಮಚ್. ನೆಕ್ಸ್ಟ್ ಬೊಕ್ಕ ಸ್ಟಿಕ್ಕರ್ ಮಾತ ಕಡೆ ಬಿಡ್ತೇರು. ಅಶ್ವಿತಾ ದೇವಾಡಿಗ ಅವನ ಸಾಂಡ ಆಂಡೆ ಈರ್ನ ಕೇಂದ್ರ ಎನ್ನವನ ಸಾಂಡ್ ಈರ್ನ ಅಂಡ. ಮೈಟಿ ಪನ್ಪುನಾರು ಮೆಂಬರ್ ಆಗ್ತೀರು ಥ್ಯಾಂಕ್ ಯು ಸೋ ಮಚ್. ನೆಕ್ಸ್ಟ್ ಅಕ್ಷಯ್ ಹಾಯ್ ಸಿಸ್ಟರ್ ಪಂತೀರ್ ಹಲೋ. ಒಂದು ನಿಮಿಷ
ಹಾಂ. ನೆಕ್ಸ್ಟ್ ವಾಟ್ ಸ್ಪೆಷಲ್ ಟುಡೇ? ಇನ್ನಿದಾಲ ಸ್ಪೆಷಲ್ ಇಜ್ಜಿ ವೆಜ್ ಎಂಗ್ಲೆ. ಐ ಆಮ್ ಫ್ರಮ್ ಕೇರಳ ಅಂದ. ಹೌದಾ ಅಂದ. ಏನ ಕನ್ನಡನ ತುಳುವ ಗೊತ್ತಿಜ್ಜಿ. ಐ ಆಮ್ ಗುಣನಾಥ್ ಫ್ರಮ್ ದುಬೈ. ಥ್ಯಾಂಕ್ ಯು ಸೋ ಮಚ್. ಅಲ್ಪಡ್ದ ಲೈವ್ ತಗೊಂಡಿಲ್ಲ ರೈಕ್ ದಾದಿಸಿಸ್ ಎನ್ನ ಮೆಸೇಜ್ ಓದೊಂದಿಜ್ಜರು ಓಲು ಸಾರಿ ಯಶ್ ನೀರ್ನ ಮೆಸೇಜ್ ತೂತಿಜಿ ಒಂಜಿ ಮೆಸೇಜ್ ಅವೇ ಇರ್ತೇನೆ ಕ್ವಶನ್ಗೆ ಆನ್ಸರ್ ಮಲ್ತೆ ಪೊಣ್ಣೊಲ್ ಚೀಟ್ ಮಲ್ಪನ ಆಣೊಲ್ ಚೀಟ್ ಮಲ್ಪನ ಪನ್ನೇಕ. ನೆಕ್ಸ್ಟ್ ಹಿಂದಿ ಆ್ಯಕ್ಟರ್ ಜೂಹಿ ಚಾವ್ಲಾ ತೋಜುವರ್ ಈರ್ ಸೂಪರ್ ಬ್ಯೂಟಿಫುಲ್. ಥ್ಯಾಂಕ್ ಯು ಸೋ ಮಚ್. ಬೋ ಆತು ಮತ್ತೆ ನಾನು ಒಂದು ಮಲ್ಪೊಡ್ಚಿ ಮರೆಯ ಆತು ಪೊರ್ಲಿಚ್ಚಿ. ನೆಕ್ಸ್ಟ್ ವೇರ್ ಆರ್ ಯು ಫ್ರಮ್? ಐ ಆಮ್ ಫ್ರಮ್ ಬೈಲೂರು. ಅಕ್ಷಿತಾ ಹೆಲೋ ಪಂತೇರ್ ಹಾಯ್. ಚೈತನ್ಯ ಹಾಯ್ ಪಂತೇರ್ ಹಲೋ. ಕೃಷ್ಣ ಚೈತನ್ಯ ಹಾಯ್ ಪಂತೇರ್ ಹಲೋ. ಟ್ರಾವೆಲ್ ಆಫ್ ತುಳುನಾಡು ಸೌಖ್ಯನಾ ಪಂತೇರ್? ಎಸ್ ನಾನು ಮಸ್ತ್ ಸೌಖ್ಯಲ್ಲ. ಇರೇನು ಚೊಲ್ಲರು. ವಾಟ್ ಈಸ್ ಯುವರ್ ಸ್ವೀಟ್ ನೇಮ್? ಮೈ ನೇಮ್ ಇಸ್ ಗೌತಮಿ. ನೆಕ್ಸ್ಟ್ ಚೀಟ್ ಮಲ್ಪರೆಗೆ ಯೂಸ್ ಮಲ್ಪನ ರೀಸನ್ ಪನ್ಲಿಸಿಸ್. ಚೀಟ್ ಮಲ್ಪನ ಯೂಸ್ ಮಲ್ಪನ ಈನ ಒಂಜ ಬೇತೆ ಅಂಜೊಕೊನಟು ಚಾಟ್ ಮಾಡ್ತೊಂದಿಪ್ಪುವೆರು. ಓಕೆ ಅವೇ ಮೇನ್ ರೀಸನ್ ಆದಿತ್ತು ಆಯ್ತು. ಬೊಕ ಕೆಲವು ಜನ ಇಲ್ಲದ ಒಂದಕ್ಕೋಸ್ಕರ ಪಪ್ಪ ಅಮ್ಮನ ಖುಷಿಗೋಸ್ಕರ ಐಕ್ಲ ಒಂದು ಮಲ್ತಿತ್ತು. ಚೀಟ್ ಅಂದತ್ತವು ಪಪ್ಪ ಅಮ್ಮನ ನಕ್ಲಿಗೋಸ್ಕರ ಮಲ್ತಿ ಅಂಚ. ನೆಕ್ಸ್ಟ್ ಯಪ್ಪ ಇದೇನು ತೂಯಿನಾತಿ ಯಾವ್ಜಿ ಮುನ್ನೊಂಚೂರು ಓವರ್ ಆಂಡ ಅಂತ. ನೆಕ್ಸ್ಟ್ ರಮೇಶ್ ಮಲ್ಯ ಪೊರ್ಲುಲ್ಲರಿ ಇರು. ಥ್ಯಾಂಕ್ ಯು ಸೋ ಮಚ್. ಎಂಚೊಲ್ಲರು ಬಂದ ಅಕ್ಷಿತಾ ಕೇಂದೇರು ನಾನು ಫೈನ್ ಹುಷಾರುಲ್ಲ. ನೆಕ್ಸ್ಟ್ ದೀಪಾನ್ ಸುಪಾಲ್ ಹಲೋ ಪಂತಾರೆ ಹಾಯ್. ഞാൻ ഇർലൻഡാൽ യൂസർ നെയിം ತಪ್ಪಾದ ಬಂದಿತ್ತಂಡ ಐ ಆಮ್ ಸಾರಿ. ದೇಕ್ ಪಂಡ ಇಂಕ್ ಬ್ಯಾಕ್ ಟು ಬ್ಯಾಕ್ ಮೆಸೇಜ್ ಬರೋದು ಪೋಪುಣ ಅಂಚ ಅದು ಓದರ ಟೈಮ್ ತಿಕ್ಕುಜಿ. ನೆಕ್ಸ್ಟ್ ಟ್ರಾವೆಲ್ ಆಫ್ ತುಳುನಾಡು ಚೂರು ತೆಲ್ಪುಲಿಗೆ ಯಾವೇ. ನೆಕ್ಸ್ಟ್ ಪ್ರೀತಿ ಆಚಾರ್ಯ ಎಲ್ಲೇ ಲೈವ್ ಬರ್ಪುಜರ ಎಲ್ಲೇ ಇಜ್ಜಿ ಬರ್ಪುಜಿ ಒಂದು ತೂಪ ಏನು ಬೇಗ ಬತ್ತಿನ ಲೈವ್ ಮಲ್ಪುವೆ ತೂಪದಾದೊಂದು ಡೌಟ್ ಉಂಡು ಎಲ್ಲೆ ಬರ್ಪುಜಿಂದಿಲ್ಲ ಅಂಡ ಪೋರಣ್ಣ ಹಿಂಗೆ ಒಂಚೂರು ಓದ್ ಪನ್ನ ತಡ ಅಂಡ ಬುಕ್ ಹಿಂಗೆ ಸಾಕು ಅದಿಪ್ಪು ನಾನು ಬುಕ್ ಓಡಿಗೆ ಲೈವ್ ಮಾಡಿ ಮಂಚದು. ವಿಘ್ನೇಶ್ ಟಚ್ ಯುವರ್ ಎಲ್ಬೋ ವಿತ್ ಟಂಗ್ ಟ್ರೈ ಪ್ಲೀಸ್. ಯೋ ನೋ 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 ಯಾವ. ಥ್ಯಾಂಕ್ ಯು ಸೋ ಮಚ್ ಅವರ ಪನ್ನೇನು ಯಾವ ನಿಂಗೆ. ನೆಕ್ಸ್ಟ್ ಶ್ರೀ ವ್ಲಾಗ್ ಸ್ಟಿಕ್ಕರ್ ಕಡೆ ಬಿಡ್ತೀರ. ನೆಕ್ಸ್ಟ್ ಇದು ದಾನಿ ಕ್ವಶನ್ ಮಿತ್ ಕ್ವಶನ್ಗೆ ಏನಂದಿಲ್ಲ ದಾನಿ ಬ್ರೇಕಪ್ ಆತನಿ ಈಗ ಬ್ರೇಕಪ್ ಮಲ್ಪರೆಗೆ ರೀಸನ್ ಪನ್ಲೆಸಿಸ್ ಒಂದು ಎನ್ನ ಲಾಸ್ಟ್ ಕ್ವಶನ್ಸ್ ಇಸ್ ಬ್ರೇಕಪ್ ಮಲ್ಪರೆಗ ಅವೇ ಏನೇ ಕಡೆ ಪಂಡಾತೀರಿ ಈಗ ಬ್ರೇಕಪ್ ಮಲ್ಪರೆಗ ಪುಂಡೋಲ್ ಬ್ರೇಕಪ್ ಅವೇ ಒಂಜ ಇಲ್ಲದಾಕಲ್ನ ಸ್ಯಾಟಿಸ್ಫ್ಯಾಕ್ಷನ್ಗೋಸ್ಕರ ಮಲ್ಪೇರು. ಕೆಲವು ಜನ ಬೇದ ಅಂಜೋಕಲೆಂದು ಇದು ಚೀಟ್ ಮಲ್ಪೇರು ಬೇತ ಅಣ್ಣುಲಿಗೆ ಆತೆ ಅಂಚಪ್ಪ ನಾಣುಲ್ಲ ಸಾಚಾತ್ತು ಆಣುಲ್ಲ ಅಂಚನೆ ಒಂಜಿ ಪೊಣ್ಣು ಕೆಲವು ಪನ್ಪುನು ಪೂರ ಜನ ಕತ್ತು ಮಾರ ನಾನು ಕೆಲವು ಅಂಜೋಕಲ್ ಲಕ್ಕದು ತೋರ್ಚಿ ಕೆಲವು ಅಂಜೋಕುಲು ಅಂಚ ಇಪ್ಪುವೆರು ಪಂಡ ಡಿಸ್ಟೆನ್ಸ್ ಜಾಸ್ತಿ ಇತ್ತಂಡ ಲಾಂಗ್ ಡಿಸ್ಟೆನ್ಸ್ ಇತ್ತಂಡ ಕೆಲವು ಅಂಚನೆ ಮಲ್ಪೇರು. ಯಾನ್ ಪೊಕ್ಕಡಿ ಯಾನ್ ಪನ್ಪು ನೀನು ಗೊತ್ತುಂಡ ಒಂಜವೆನೆ ಇದೀವೋ ನೋಡು ಒಂಜವೆನೆ ಮದ್ಮೆಯಾಳು ಒಂಜವೆನೆ ಪಸುನು ಪೊಕ್ಕಡಿ ಏತೇತಿ ಪತ್ತು ನೀನಿಕ್ ಪೊಕ್ಕ ಟೈಮ್ಲ ವೇಸ್ಟ್ ಬೊಕ ಎಲ್ಲ ನಿಜ ಗೊತ್ತಾಂಡ ಬೊಕ ಕೆರ್ದು ಪಾಡುವೆರು ಇಪ್ಪುನ ಗಲಾಟೆ ಇಪ್ಪುನ ದಿನ ಖುಷಿ ಎಂಜಾಯ್ ಮಾಡ್ತು ಅವೇನು ಬರ್ದು ಇಂಚಿತ್ನ ಅನ್ನೆಸೆಸರಿ ಬಂತು ಒಂದು ಟೈಮ್ ವೇಸ್ಟ್ ಮಾಡ್ತಾರೆ ಅವೆಲ್ಲ. ಇದಕ್ಕೆ ಆನ್ಸರ್ ತಿಕ್ಕಣಂದೇನೋಂದಿಲ್ಲ ಆನ್ಸರ್ ತಿಕ್ಕಿಜೆ ಐ ಆಮ್ ಸಾರಿ ಎಂಗೆ ಅತಿ ಪಂಡ್ರ ಬರ್ಪು. ನೆಕ್ಸ್ಟ್ ಕಣ್ಣು ಅಂತೆ ಕಲರ್ಸ್ ಇನ್ನು ಗೊತ್ತಾಯ್ಜಿ ಯಾನಿನಿ ಪೊಸತ್ ಬತ್ತೀನಿ ಅಂದೆ. ನೆಕ್ಸ್ಟು ಅವು ಮಲ್ಯ ಹತ್ತು ಮರೆ ಮ್ಯಾಲನ ಓಕೆ
ಮ್ಯಾಲನ ಏನ ನಿಮ್ಗೆ ಗೊತ್ತಿಜ್ಜಿ ನಿಂಕು ಯೂಸರ್ ನೇಮ್ ಮತ್ತು ಎಡ್ಡೆಡ್ ಸಿಂಪಲ್ ಆದ್ದಿ ನೋಡು. ಸೊ ಅವಿನ ಬುಡ್ದು ಇಂಚ ಡಿಫ್ರೆಂಟ್ ಡಿಫ್ರೆಂಟ್ ಆಗಿ ದೀಪಾರ ಇಂಕ ಪಂಗಾಪ್ ನೋದಾರ. ನೆಕ್ಸ್ಟ್ ಹಾಯ್ ಅಕ್ಕ. ಅಕ್ಕ ಹಾಯ್ ಫ್ರಮ್ ಓ ಸಬೀರ್ ಊರುಂಡು. ಯಪ್ಪ ಒಂದು ಆ ಊರು ಮರೆ ಇಂಕ ಗೊತ್ತಿಜ್ಜಿ. ಸೊ ನೆಕ್ಸ್ಟ್ ಟ್ರಾವೆಲ್ ಆಫ್ ತುಳುನಾಡು. ಆಯ ಏರು ಮರೆ ಬ್ರೇಕಪ್ ದಾಯಿಗೆ. ಸೊ ಜಸ್ಟ್ ಸಜೆಷನ್ ಕೇಂಡೆ ರಾತ್ರಿ ಒಕ್ಕದ ಹಳೇಜ್ ಒಲಾರಿಗೆ ಬ್ರೇಕಪ್ ಆತು ನನ್ನ ಅಂಚ ಅಂದೆ ಇರಿಗೆ ಬ್ರೇಕಪ್ ಆತನ. ನೆಕ್ಸ್ಟ್ ನವೀನ್ ಕಲ್ಲಡ್ಕ ಹಾಯ್ ಪಂತೀರ ಹಲೋ. ಇನ್ನು ಪ್ರೀವಿಯಸ್ ಲೈವ್ ಇಡ್ಲ ಬತ್ತಿತ್ತೀರ ಅನ್ನೇರು ಅದೇ ನವೀನ್. ನೆಕ್ಸ್ಟ್ ಅಂಚಪುರ ಪಂದ್ರೆ ವಲ್ಲಿ ನಿಕುಲ್ ಹಡೆ ಮಲ್ಪರ ವಲ್ಲಿ ಲೈವ್ ಒಂದು ಲೈವ್ ಇಡ್. ನೆಕ್ಸ್ಟ್ ಪೂರ ಮೆಸೇಜ್ ಡಿಲೀಟ್ ಮಂತಂದಿರ. ನೆಕ್ಸ್ಟ್ ಓಕೆ ಸಾರಿ ಪಂತೀರ್ ವಿಘ್ನೇಶ್ ಪನ್ಪುನಾರು. ಈ ನೆಕ್ಸ್ಟ್ ಸಾರಿ ಕಿಂಡರ್ ಗೊತ್ತಾಯ್ತು ಇಂಕ್ ಮದತು ಬಿಡ್ಪೇನೆ ಈ ನಾವು ಮೆಸೇಜ್ ಓದೊಂದಿಲ್ಲ ಸುಮಾರು ಜನ ಮೆಸೇಜ್ ಅರ್ಪಣತ. ಸುರೇಶ್ ಪನ್ಪುನಾರು ಊರು ಓಲು ಇನ್ನು ಬೈಲೂರು ಕರ್ಕಳ ಬೈಲೂರು. ನೆಕ್ಸ್ಟ್ ವಿಘ್ನೇಶ್ ವೆನ್ ಈಸ್ ಯುವರ್ ಬರ್ತ್ಡೇ ಎನ್ನ ಬರ್ತ್ಡೇ November 12. ನೆಕ್ಸ್ಟ್ ಈರು ಅಲ್ಪದ ಊರು ಎನ್ನ ಬೈಲೂರು. ನೆಕ್ಸ್ಟ್ ದೀಕ್ಷಾ ಆರ್ ನಾಯ್ಕ್ ವ್ಲಾಗ್ಸ್ ಹಾಯ್ ಪಂತೀರ್ ಹಲೋ. ಮೇರೆ ಎನ್ನ ವ್ಲಾಗ್ಸ್ ಮಾತ್ರ ತೋಂದಿಪ್ಪೇರಿ ಎನ್ನ ಕಮೆಂಟ್ ಚೆಕ್ ಮಾಡಿ ತೋಂದಿಪ್ಪ. ನನ್ನ ಕಮೆಂಟ್ ಒಂಜಾಂಡಲ ಬರೋಂದಿಪ್ಪು ಪಾಪ. ಸೊ ಡಿಲೀಟ್ ಮಾಡ್ತೀರಿ ಗೊತ್ತು ಜೀನಿಕಂದ. ನೆಕ್ಸ್ಟ್ ಹೈಟ್ ಮಿಸ್ ಮ್ಯಾಚ್ ಆದು ಬ್ರೇಕಪ್ ಮಲ್ಪುವೆರ ಸಿಸ್ಗೆ ಬೋ ಅಂಚೆಲ್ಲ ಇಪ್ಪುಂಡ ಗೊತ್ತು ಜಿಂಕ್. ಏನಕ್ಕೆ ಇಂಚವರ ಕ್ವಶನ್ಗೆ ಏನೊಂದಿಲ್ಲ ಹಿಂಗೆ ಗೊತ್ತಾಯ್ತು. ಇರಿಗೆ ನಿಂಗೆ ಬ್ರೇಕಪ್ ಆಯ್ತಂಡ ಇತ್ತನ ಪಂದೆ ಹೈಟ್ ಮಿಸ್ ಮ್ಯಾಚ್ ಅವು ಪುರ ರೀಸನ್ ಹತ್ತು ಗೊತ್ತಾಂಡ ಬ್ರೇಕಪ್ ಮಲ್ಪರ. ಬ್ಯೂಟಿಫುಲ್ ಪನ್ಪುನರ್ ಹಾಯ್ ಪಂತೇರ್ ಹಲೋ. ಅಮ್ಮತ್ತ ರೀಸನಾ ಸಮರಿನ್ ಚಮ್ಮಿ ಹಲೋ ಸಿಸ್ ಪಂತೇರ್ ಹಾಯ್. ಪ್ರೀತಿ ಆಚಾರ್ಯ ಈರ್ ದಾದ ಪರ್ಪುನಿ ಯಾನು ತಂಪು ಬೀಜದ ನೀರು ಪರ್ಪುನ. ಕುಕ್ಕು ಬೋರ್ಡ ಎರಿಗಂಡಲ ಒಂದು ನಿಮಿಷ. ಹಾಯ್ ಸಿಸ್ ಪಂತೇರು ನಿಶ್ಮಿತಾ ಹಲೋ. ನೆಕ್ಸ್ಟು ಫ್ರ್ಯಾಂಕ್ ವಿಡಿಯೋ ಮಲ್ಪುಲೆ ಸಿಸ್ ಮಾತೆಲ್ಲ ಒಂದೇ ಬಂದು ಫ್ರ್ಯಾಂಕ್ ವಿಡಿಯೋ ಮಲ್ಪುಲೆ ಬಂದು ತೂಕ ಟ್ರೈ ಮಾಡ್ಪೆ ಎರೇನು ಬಕ್ಕರ ಮಲ್ಪೊಡು ಪನ್ಲೆ ಏನು ಮೇರೇನಂತೂ ಬಕ್ರ ಮಲ್ಪರ ಎಡ್ಡೆ ರೀಸನ್ ಕೊರೋಡಿಜ್ಜಿ ಆಪುಜಿ ಆರಂತೂ ಬೇಗ ಬಕ್ರ ಆಪುಜಿ. ನೆಕ್ಸ್ಟ್ ಹಾಯ್ ಸಿಸ್ ಪಂತೇರು ನಿಶ್ಮಿತಾ ಅಮೀನ್ ಹೆಲೋ. ನೆಕ್ಸ್ಟ್ ಅಕ್ಕ ಒಂಜಿ ಸ್ಪೀಕರ್ ದೆಪ್ಪಿಗೇನು ಜಿ ಪಾತೆರ್ನ ವಾಯ್ಸ್ ಮೂಲಿ ಗಾಳಿ ಬರೋಂದುಂಡು ಅಂಚಾದ. ನೆಕ್ಸ್ಟ್ ಎಂಕೊರ ಈ ಬೊಡ್ಚಿ ಕೋಪೆನ್ನಿಂದ. ನೆಕ್ಸ್ಟ್ ಎಂಕೊರ ರೀಸನ್ ಮಾತ ಎನ್ನಾಗನೆ ತೆಲಿಕೆ ಬರ್ಪುಂಡು ಸಿಸ್ ಲವ್ ಫ್ರಮ್ ಸೌದಿ ಅಂದೆ ಇರಿಗೆ ಕರೆಕ್ಟ್ ಬೂರ್ದು ನಂದೋಲ ಬ್ರೇಕಪ್ ಐಕೆ ರಿಂಚಪ್ರ ಪಾತ್ರನಿಲ್ಲ. ನೆಕ್ಸ್ಟ್ ಇರೆಗ್ ಜೂಯಿ ಚಾವ್ಲ ಲೆತ್ತಂಡ ಬೇಜಾರುಂಡಾ ಇಚಿ ಲೆಪ್ಪುಲೆ. ನೆಕ್ಸ್ಟ್ ಪವಿತ್ರ ಎಂಚೋಲ್ಲರ್ ಸಿಸ್ ಯಾನು ಸೌಖ್ಯವಲ್ಲ. ನೆಕ್ಸ್ಟ್ ಬ್ಯೂಟಿಫುಲ್ ಈನ ಹಸ್ಬೆಂಡ್ಗೆ ಪ್ರ್ಯಾಂಕ್ ಮಲ್ಪುಲೆ ಸಿಸ್. ಯಪ್ಪೋ ದೇವ್ರೆ ಭಾರಿ ಭಂಗೊಂಡು ಗೊತ್ತಾ ಭಾರಿ ಭಂಗೊಂಡು ಹೊರ ಅಂಚನೆ ಮಲ್ದೆ ಎನ್ನಿಕ್ಲಿಗೆ ಲೈವ್ ಉಳ್ಳ ಶೇರ್ ಮಲ್ತಿತ್ತ ಹೊರ ಏನನ್ನ ಪೆಟ್ಟಾತನ ಬಂದು ಗಾಯ ಮಂತದ್ದು ಬ್ಯಾಂಡೇಜ್ ಪಾಡ್ದು ನೆತ್ತಿರ್ಲೆಕ್ಕ ಪೂರ ಕಲ್ಲರ್ ಪಾಡ್ದು ಮಲ್ಲೆ. ಬಟ್ ಈ ಮನುಷ್ಯ ಈನ ಗೊತ್ತಾ ಒಂಜಿ ಕಡೆಟ್ ಉಂತುಜಿ ಯಾನು ಓಲೊಂದು ಕ್ಯಾಮರಾ ಪಸಂಪು ಪೋಪುನ ಅಂಚದು ಆಪುಜಿ ಅವು ರಿಯಲ್ ಅದು ಆಪುಜಿ ಗೊತ್ತಲ್ಲ. ಬೇತೆ ಯೂಟ್ಯೂಬರ್ಸ್ ನಕುಲೆ ಏನು ಫ್ರೀ ಪ್ಲ್ಯಾನ್ ಇಡ್ ಮಲ್ಪೇರು ಒಂಜೇ ಕಡೆಟ್ ಮೊಬೈಲ್ ದೀದು
ಅಲ್ಲೇ ಕೂತೊಂದು ಪ್ರ್ಯಾಂಕ್ ಮಲ್ತೊಂದು ಇಪ್ಪೇರು ಅವು ಆಪುಂಡತ್ಲೆ ಬಟ್ ನಮ್ಮ ರಿಯಲ್ ಪ್ರ್ಯಾಂಕ್ ಮಲ್ಪರ ಪೋಂಡ ಉಂಡತ ಅವು ಆಪುಜಿ ಇಂಕ್ಲಿಲಡು ಒಂಜಿ ಕಡೆ ಮೂಲಿತ್ತನ ಬೊಕೊಂಜಿ ಕಡೆ ಕಲ್ಲಿಪ್ಪೇರು ಯಾನ್ ಇಂಚೆ ಕ್ಯಾಮರಾ ಪಸಂ ಪೋಪುಂಡು ಅವು ವರ್ಕೌಟ್ ಆಪುಜಿ ಗೊತ್ತಂಡ ಅಂಚೆ ಇತ್ತಂಡು ನಿಂಗೆ ಪ್ರೀ ಪ್ಲ್ಯಾನೆಡ್ ಮಲ್ಪೊಡೆಂದು ಇತ್ತಂಡ ಪಲ್ಲೆ ಪ್ರೀ ಪ್ಲ್ಯಾನೆಡ್ ಲಾಗ್ ಮುಂದೆ ಪ್ರ್ಯಾಂಕ್ ಮಲ್ಪ ಸೊ ಎನ್ನ ಸಜೆಷನ್ ಅಂಚ ಬೊಕ್ಕ ಗೊತ್ತಿತ್ತು ಟೂ ಪ್ಯಾಂಟ್ ಟ್ರೈ ಮಲ್ಪ ಓಕೆನಾ. ನೆಕ್ಸ್ಟ್ I think your tongue is long, so only I asked to touch. Okay. Next, Shahari vlog. Sahasri atau vlogs irna boggi ತೂಪಾಲೆ ಏನು ಪುದರ್ ಏನು ಮಾಡಿದೆ ಹಿಂಗೆ ಪುದರ್ ಮಾಡಿದೆ ರೂಬಿ ಬಾ ಬಾ ಇಲ್ಲಿ ಬಾ ಇಲ್ಲಿವರೇ ಜೇದಲು ಬೊಕ್ಕರ್ತಿತ್ತಲೆ ಸೋನಾ ತೋಚ್ಪಲ್ ನಾ ಸುರ್ಪ ತೋಚ್ಪಲ್ ಅಲ್ಲ ಮೀಟ್ ಬರುತ್ತಲ್ಲಿ ಕೆಸರ್ ಯಾನ ಇನ್ನೊಂದು ವೀಡಿಯೋ ಮಾಡಿದೆ ಅವೆಲ್ಲ ಬರ್ಕೊಂಡಿದ್ಲೆ ತೋಲೆ ಓಕೆನಾ ಅಟ್ ಏತ್ ಪೊರ್ಲು ಮಂತದ್ದು ವೀಡಿಯೋ ಮಾಡಿದೆ ಇನಿ ಬಂದು ಇತ್ತಿದ ಸುರ್ಪಾಗ್ಲ ಅಪ್ಪದ ಸುರ್ಪಾಗ್ಲ ತೂಲೆ ಏತ್ ಪೊರ್ಲು ಮಂತ ವೀಡಿಯೋ ಮಂತಿತ್ತೆ ಊರಲ್ಲಿ ಅಗಡಿದಿತ್ತಲ್ಲ ನಾನು ಕಟ್ಟು ಹೊಡಿತಾನೆ ಕಡೆಚಿಲ್ಲ ಜಯಕುಮಾರ್ ಹಾಯ್ ಪಂತೇರು ಹಲೋ ಹೋ ಇರೇನು ತುಯಿನಾತಿ ಯಾವಜಿಗೆ ಒಂದು ಮಾತ ಓವರ್ ಆ್ಯಂಡ್ ಈರು ಅಂಚಪುರ ಪಾತಾರೆ ಬಲ್ಲಿ ನನ್ನ ಹಸ್ಬೆಂಡ್ ಉಳ್ಳೇನೇನಂತೂ ಅವರಿಗೆ ಯಾವ ದಿಸ್ ಸಿಸ್ಟರ್ ಆತುಲೆ ಆತಿ ಸ್ವಲ್ಪ ಉಂಡು ಕುಕ್ಕು ಮೂಲೆ ಉಂಡು ಬೋಡ. ನೆಕ್ಸ್ಟ್ ಟ್ರಸ್ಟ್ ಬ್ರೇಕಪ್ ಆಯ್ನ ಬೇನೆ ಕಿಡ್ನಿಡ್ ಕಲ್ಲಾಂಡಲ ಅತ್ತು ಬೇನೆ ಆಪುಜಿ ಕಿಡ್ನಿಡ್ ಕಲ್ಲಾಂಡಲ ಆತು ಬೇನೆ ಆಪುಜಿಗೆ ಬ್ರೇಕಪ್ ಆಯ್ನಂತ ಎಸ್ ಅವು ಅಂದಿ ಯಾನು ಮಸ್ತ್ ಮೆತ್ತ ಎಕ್ಸ್ಪೀರಿಯನ್ಸ್ ಉಂಡು ನಿಂಗೆ ಸ್ವಲ್ಪ ಅನ್ಪುನತ್ತು ಪಂಡ ಅವು ಲಾಸ್ಟ್ ಮಿನಿಟ್ ಇಡೇತು ಬೇನೆ ಆಪುಂಡು ನಿಂಕಲ ಗೊತ್ತಾನೆ ಸೊ ಐಕ್ಯತ ಅವ್ರ ಬೇನಿಪ್ಪರ ಬಲ್ಲಿ ನಮ್ಮ ಮದ್ಮೇತಿ ಏನ ಊರು ಅಲ್ಪ ಸಿಸ್ಯನ್ನ ಬೈಲೂರು ಕರ್ಕಳ ಬೈಲೂರು ಅನುಷ್ಕಾ ಪನ್ಪುನಾರು ಸ್ಟಡಿ ಇನ್ನ ಅಬೇ ಸ್ಟಡಿ ಖರ್ಚಪ್ರಿ ಏನು ವಾಪುದರ ಇವಾ ಭಾಷೆನ ಹಿಂಗೆ ಕೂತುಜಿ. ಸಿ.ಕೆ. ಕೀರ್ತಿ ವ್ಲಾಗ್ ಹಲೋ ವನಸಂಡ ಇಚ್ಚಿ ನನವಡು ಇರ್ನಂಡೆ ಆಯ್ ಏರ್ ಮಾರ್ರೆ ಬ್ರೇಕಪ್ ದಾಯೆ ಪೋ ಬಲ್ಲಿಗೆ ತೋನು ಅಂಚಮದ ಆಂದ್ ಬನ್ರಿ ಈಗ ಅಂಚಮದ ಪನೋಡ್ಚಿ ಪೂರಲ್ಲ ಒಂಜೆ ಆಯ್ತಾ ಹೆಂಗೆ ಸಬ್ಸ್ಕ್ರೈಬರ್ಸ್ನಾಗ ಪರ ಒಂಜೆ ಅರ್ನೊಂಜೆ ಇನ್ನೊಂದು ಉಂದಿರ್ತಾರೆ ಕೇಂಡರ್ ಇರ್ದಾಗ ಅಂಚ ಪನ್ಪುನಾರಿ ಮಾತ ಸೊ ಸಾರಿ ಹಿರೇಗ್ ಮದ್ಮೆ ಆತಂಡೆ ಎಸ್ ಈತ್ ಶೋಕ್ ತೋಜೊಂದುಂಡೆನ ತಾಳಿ ನನ್ನ ಮುಲ್ಪಿದೆ ಇದ್ದಿ ಊಡನ್ನು ನೀನು ಆತಾ. ನೆಕ್ಸ್ಟ್ ಹಲೋ ಅಕ್ಕ ಎಂಚೋ ಉಳ್ಳರು ಇದನ್ನ ವ್ಲಾಗ್ ಸೂಪರ್ ಆಪುಂಡಕ್ಕ ರಾಧಿಕಾ ಭರತ್ ಪಂಪನಾರು ಥ್ಯಾಂಕ್ ಯು ಸೋ ಮಚ್. ನೆಕ್ಸ್ಟ್ ಸಿ.ಕೆ. ಕೀರ್ತಿ ವ್ಲಾಗ್ ದಾರು ಬೋದೇರು ಇಂಗೆ ಖುಷಿ ಅಂಡ್ ಪಾಪ ಇಂಕು ಮಸ್ತ್ ಇಷ್ಟ ಆ ಪೊಣ್ಣು ಪಂಡ ಈನಿಕೊಂದು ಗೊತ್ತುಜಿ ಆರ್ಲ ವ್ಲಾಗ್ ಮಲ್ಪೇರ ಸೇಮ್ ಅವೇ ಪುದಾರ ಸಿ ಕೀರ್ತಿ ಲಾಗ್ ಬಂದು ಸಿ.ಕೆ. ಕೀರ್ತಿ ಲಾಗ್ ಬಂದು ಈನನ ಇಂಕು ಇಡೀ ಯೂಟ್ಯೂಬ್ಡು ಆರ್ನ ಒಂಜಿ ಇಷ್ಟ ಆಪು ಮಸ್ತ್ ಇಷ್ಟ ಆಪು ಇದೇ ಪಂಡ ನ್ಯಾಚುರಲ್ ಆದು ಒವ್ವೇ ಮೇಕಪ್ ಮಲ್ಪಂದೆ ಖುಷಿ ಆಪು ಮೆಸೇಜ್ ಲಾಗ್ ಮಲ್ಪುನ ತುಣ್ಣಾಗ ತುಳುತ್ತ ಪೊಣ್ಣೆ ಅರ್ಲ ಅರೆಗ್ಲ ಸಪೋರ್ಟ್ ಮಲ್ಪಲೆ. ನೆಕ್ಸ್ಟ್ ರಮೇಶ್ ಮಲ್ಯ ರಮೇಶ್ ಏನನ ರಮೇಶ್ ಪನ್ಪೆ ಬೊಕ್ಕ ರವ್ವತ್ತು ಉಂದತ್ತನ್ಪೇರು ಓಕೆ ಎಂಕ್ ಚೂರು ಬೇಲೆ ಉಂಡಿಯೇ ಓಕೆ ಸರಿ ಥ್ಯಾಂಕ್ ಯು ಲಾಗ್ ಬತ್ತಿನೈಕ್. ಪ್ರಜ್ವಲ್ ಬೈಲೂರು ಹಾಯ್ ಪಂತೇರು ಹಲೋ ನನ್ನ ಹಸ್ಬೆಂಡ್ನ ಫ್ರೆಂಡ್ ಥ್ಯಾಂಕ್ ಯು ಸೊ ಮಚ್ ಲೈವ್ ಬತ್ತಿನೈಕ್. ನೆಕ್ಸ್ಟ್ ಬ್ರೇಕಪ್ ಪುರದ ಆಲೆಜಿಸಿಸ್ ಎನ್ನ ಫ್ರೆಂಡನ ಕತೆ ಅಂದೆ ಕೀರ್ತಿ ಪಂಪನಾರೆ ಹೇ ಥ್ಯಾಂಕ್ ಯು ಪಂತೇರ ವೆಲ್ಕಮ್. ನಿತಿನ್ ಕಶ್ಯಪ ನಮಸ್ಕಾರ ಬಂದಿದ್ದೆ ನಮಸ್ಕಾರ. ನೆಕ್ಸ್ಟ್
ನಿರ್ಣ್ಯ ಇಂಕ ನಿರ್ಣ್ಯ ಅನುಷ್ಕಾ ಕೊಂಕಣ್ ಪನ್ನಾರಿ ನಾ ಪಂಡೆರತ ಇಂಕ ನಿರ್ಣ್ಯಾರು ಇಪ್ಪಣ್ಣೆರ್ರಾಡು ಬಿಡ್ಲೆ. ನೆಕ್ಸ್ಟ್ ವಿಘ್ನೇಶ್ ಪಂತೇರು ಶೋ ಯುವರ್ ಟಂಗ್ ಕ್ಲೋಸ್. ಯೋ ಬೊರ್ಚಿ ಮಾರಿ ಅನೇ ಸರಿ ತೋಚ್ಪೌನು ವರ ಮಲ್ತೆ ಬೊರ್ಚಿತ್ತೆ ವರ ಮಲ್ತೆ ತಾಯಿನ ರಿಕ್ವೆಸ್ಟ್ ಮೇರೆಗೆ. ಸೊ ನೆಕ್ಸ್ಟ್ ಮಲ್ಪ್ಲೆ ಕಮೆಂಟ್. ಪ್ರತೀಕ್ಷಾ ಪಂತನರ್ ಹಾಯ್ ಪಂತೇರ್ ಹಲೋ. ಹಾಯ್ ಪಂತೇರ್ MD ಆತನ್ ಹಾಯ್ ಪಂತೇರ್ ಹಲೋ. ಸ್ಟೋಪಿಡ್ ಲೆಕ್ಕ ಮೆಸೇಜ್ ಮಂತನ ಪೂರ್ಜ್ ಅಂತ ಬ್ಲಾಕ್ ಮಲ್ದಿಪೈತೆ ಕೀಸ್ ಪುರ ಕೊರ್ಪುನಿ ನಾವು ಮ್ಯಾನರ್ಸ್ ಇಜ್ಜ. ನೆಕ್ಸ್ಟ್ ಅಂದ ಅಕ್ಕ ಪಂತೇರು ಅಂದು ಯನೀನ ಬಂಡೆ ಇಂಕೆ ನೆನಪಿಪ್ಪು ಜನೀನ ಪಂತನು. ನೆಕ್ಸ್ಟ್ ದೀಕ್ಷಾ ಆರ್ ನಾಯಕ್ ಲಾಕ್ಸ್ ಪಂತೇರು ಸ್ಟಿಕ್ಕರ್ ಕಡ ಬಿಡ್ತೇರು. ನೆಕ್ಸ್ಟ್ ಮಲ್ಪ್ಲೆ ಅಲಸಂಡ ಮಾತೇರ್ನಲ್ಲ ಇಂಕ ಲಾಯ್ ಗಾಳಿ ಬರೋದು ಮಾರೆ ನೆಟ. ಅಕ್ಷಯ್ ಪನ್ಪುನಾರು ಡೋಂಟ್ ವೇಸ್ಟ್ 5G ಡಾಟಾ ಪಂತೇರು ಎನ್ನ ಡಾಟಾತೆ ಮಲ್ಲೇಜ್ ಎಂಕ್ ದಾಲ ಪ್ರಾಬ್ಲಮ್ ಇಜ್ಜು ಇರಿಗ್ದಾದೆನ ಪ್ರಾಬ್ಲಮ್ ಉಂಡೆ. ನೆಕ್ಸ್ಟ್ ಪ್ರತೀಕ್ಷಾ ಪಂಪುನಾರು ಹಾಯ್ ಎಂಕ್ಲೆನ ಅಂಡ್ ಇರ್ನ ಅಂಡ ವನಸ್. ಸೊ ಸುಷ್ಮಿತಾ ಸುಮಿತಾ ತನ್ಪುನಾರ್ ಪಂತೇರು ಹಾಯ್ ಅಕ್ಕ ಐ ಲೈಕ್ ಯುವರ್ ಹಾರ್ಡ್ ವರ್ಕ್ ಆ್ಯಂಡ್ ಎಫರ್ಟ್ ಟು ಓವರ್ಕಮ್ ಇನ್ ಯುವರ್ ಲೈಫ್. ಥ್ಯಾಂಕ್ ಯು ಸೋ ಮಚ್ ಇಂಚನೆ ಸಪೋರ್ಟ್ ಮಾಡ್ತು ನಿಪ್ಲಿ. ಅನ್ವರ್ ಪಂಪುನಾರು ಗಾಡ್ ಬ್ಲೆಸ್ ಯು ಪಂತೇರು ಥ್ಯಾಂಕ್ ಯು ಸೋ ಮಚ್. ಪ್ರತೀಕ್ಷಾ ವಾಯ್ಸ್ ಕೇನುಜಿ ಮೆಲ್ಲಕ್ಕೇನುಂಡು ಅಂದ ಇಂಕ ಮುಲ್ ಗಾಳಿ ಬರ್ಪುಂಡು ಅದಾ ಗಾಳಿ ದೊಡ್ಡ ಸೌಂಡ್ ಪೋಪು ಇದಕ್ಕೇನುಜಿ. ನೆಕ್ಸ್ಟ್ ಶೀತ ಒಂದೊಂದು ಇಲ್ಲಿ ಕಂದು ಗೊತ್ತೊಂದುಜಿ ಮಲ್ತಾರೆ ಏನು ಮಂತನು ಅನಸಾತಿಜಿ. ಶುವರ್ ಆಲ್ವೇಸ್ ಸಪೋರ್ಟ್ ಫ್ರಮ್ ಮೈ ಸೈಡ್ ಥ್ಯಾಂಕ್ ಯು ಸೋ ಮಚ್. ಏರಪ್ಪ ದೇವರ ಟ್ರೆಂಡಿಂಗ್ ಸಾಂಗ್ ಪಂತೇರು ಟೆಕ್ಸ್ಟೆಡ್ ಇಡ್ಲಿ ದೋಸೆ ಸಾಂಬಾರ್ ಚಟ್ನಿಗೆ. ನೆಕ್ಸ್ಟ್ ವಿಚ್ ಲ್ಯಾಂಗ್ವೇಜ್ ಡಿಯರ್ ತುಳು ಲ್ಯಾಂಗ್ವೇಜ್ ಬೊಕ್ಕ. ನೆಕ್ಸ್ಟ್ ಎಂಡ್ ಮಲ್ಪೋಡ ಲೈವ್ನ ಟೈಮ್ ಏತಂಡ 3:15 ಗಂಟೆ ನಾನು ಸ್ಟಾರ್ಟ್ ಮಾಡ್ತು. Where are you from? Kendiro. I am from Bailuru. Next Muhammad Panpunar hi Pantera hello. Only ಮಸ್ತಿಗೆ. ಪ್ರತೀಕ್ಷಾ ಮೈಕೊಂಚಿ ಗೆತೋನ್ಲೆ ಬೇಗಡು ಏನಂಡ್ ಗೊತ್ತಾ ಮರಣಿ ಸ್ಟಿಕ್ ದೊಟ್ಟಿಗೂ ಮೈಕ್ಲ ಆರ್ಡರ್ ಮಂತಿತ್ತೆ ಅವು ಅಕಸ್ಮಾತ್ ಅದು ಕ್ಯಾನ್ಸಲ್ ಆತಂದು ಸೊ ಇಂಥ ಮಲ್ಪೊಡು ಕೂಡ. ನೆಕ್ಸ್ಟ್ ಐ ಆಮ್ ಫ್ರಮ್ ಇಂಡಿಯಾ. ಐ ಆಮ್ ಆಲ್ಸೋ ಇಂಡಿಯಾ. ಅಮಿತಾ ಭಂಡಾರಿ ಹಾಯ್ ಅಬಲೆ ಅಂತೀರ ಓದೇ ಹಾಯ್ ಅಮಿತಕ್ಕ. ಐ ಥಿಂಕ್ ಕನ್ನಡ ರೈಟ್. ಎಸ್ ಕನ್ನಡ. ಊಟ ಆಯ್ತಾ ಅಮಿತಕ್ಕಂದು? ಮೆಸೇಜ್ ಮಲ್ಪ್ಲೆ ಎಂಡ್ ಮಲ್ಪೆಜಿನ್ ಲೈವ್. ಊಟ ಆಯಿತು ಬಂತೇರು ಹೌದಾ? ಊಟ ಆಯ್ತಾ ಡಿಯರ್ ಕೆಂದೇರು? ಊಟ ಆಯಿತು. ನನಗೆ ಕನ್ನಡ ಬರಿಲ್ಲ ಅಲ್ಲ, ನನಗೆ ಕನ್ನಡ ಬರುವುದಿಲ್ಲ. ನೆಕ್ಸ್ಟ್ ದಾದಿ ಸ್ಪೆಷಲ್ ಇರೇಗಿನಿ
ಇಂಕ್ ಟೊಮೆಟೊ ಸಾರೆಲ್ಲ ಮನೋಲಿ ಕೈಪು ಅಮಿತಾ ಭಂಡಾರಿ ಪಂತನಾರು ದಾದಾ ಪರ್ಪುನ ಯಾನ್ ಉಂದು ಏನ ತಂಪು ಬೀಜ ಉಂಡಾತೆ ಆಯ್ತಾ ನೀರು ಪರ್ಪುನ. ನೆಕ್ಸ್ಟ್ ಬ್ರೇಕಪ್ ಆದ 2 years ಅಂಡ್ ಪಾಪ ತೋಜುಂಡು ಪನ್ಪೆರ್ ಅಂದೆ ದಾದ ಅಲ್ಪರ ದಾದೆ ಅವೇ ರೀಸನ ಹೈಟ್ ಮ್ಯಾಚ್ ಪನ್ಪುನೈಕ. ನೆಕ್ಸ್ಟ್ ಯೂನಿಟ್ ಡಿಸೈನ್ಸ್ ವೇರ್ ಆರ್ ಯು ಫ್ರಮ್? ಐ ಆಮ್ ಫ್ರಮ್ ಬೈಲೂರು. ಶರತ್ ಹಾಯ್ ಪಂತೇರ್ ಹಲೋ. ನೆಕ್ಸ್ಟ್ ನಿವೇದಿತಾಕ್ಕೆ ದೇವಡಿಕ ಹಾಯ್. ಈರು ಬಿರಿಯಾನಿ ವ್ಲಾಗ್ ಮಲ್ಪಲೆ ನೆಕ್ಸ್ಟ್ ಟೈಮ್. ಬಿರಿಯಾನಿ ಇತ್ತೆ ಸದ್ಯಗೆ ವೆಜ್ ಮಾತ್ರ, ನಾನ್ ವೆಜ್ ತಿಂದ್ರೆ ಜರ ಮಲ್ಪ ಏನತ್ ಬೇಗ. ಗುರು ಶೆಟ್ಟಿ ಒಂದು ಏರ್ ಮರೆ ಊರುದ ಪೊಣ್ಣು ಏರುಂದು ಗೊತ್ತಾಯ್ತು. ನೆಕ್ಸ್ಟ್ ಐ ಲವ್ ಫ್ರಮ್ ಮೇಘಾಲಯ. ಥ್ಯಾಂಕ್ ಯು ಸೋ ಮಚ್. ಏನು ಮಾಡ್ತೀನಿ ನೀವು ಪ್ರೊಫೆಷನ್? ಏನು ಮಾಡ್ತೀಯಲ್ಲ, ಏನು ಮಾಡ್ತೀನಿ ನೀನು? ನೀನು ಅವಡ ನೀವು ಅವಳು. ಏನು ಅಲ್ಲ, ಏನು. ನೆಕ್ಸ್ಟ್ ನಾನು ಪ್ರೊಫೆಷ್ನಲ್ ಏನು ಮಾಡ್ತಿಲ್ಲ ಸದ್ಯಕ್ಕೆ, ಸೋಷಿಯಲ್ ಮೀಡಿಯಾ ಇನ್ಫ್ಲುಯೆನ್ಸ್ ಆಗಿದ್ದೇನೆ. ನೆಕ್ಸ್ಟ್ ಜಿ ಅಂತಂತೀರಿ, ಜಿ ಅಂತಂತೀರಿ. ನೆಕ್ಸ್ಟ್ ಹೆಲೋ, ಐ ಆಮ್ ವರಿಷಾ ಫ್ರಮ್ ಪಾಕಿಸ್ತಾನ್. ಯಬ್ಬಾ ಓಕೆ. ನೆಕ್ಸ್ಟ್ ಎಡ್ಡೆ ಪಾತಿರ್ವರ್ ಮಾರೆ ಖುಷಿ ಅಂಡ್ ಅಂದೆ. ಥ್ಯಾಂಕ್ ಯು ಸೋ ಮಚ್. ಎಲ್ಲ ಎಕ್ಕಡ್ದ ಕುದಿಯಲ್ಲ ತೋಜು ನಿಜ್ಜರು. ಪ್ರೀತಿ ಕೆ ವನಸಾಂಡ ಎಸ್ ಅನ್ನ ಆತಿಜಿ ನಾನು ಲೈವ್ ಬತ್ತೀನಿ ಅಥವಾ 1 ಗಂಟೆಗೆ ಲೈವ್ ಬತ್ತ ಮನಸಾತಿಜಿ ನಾನು. ತೆಲುಗು ಬರ್ತದೇನೋ ನಿನಗ? ತೆಲುಗು ಬರಲ್ಲ. ಕನ್ನಡ, ತುಳು, ಐ ನೋ ಇಂಗ್ಲೀಷ್, ತೊಡ ಹಿಂದಿ ಅಷ್ಟೇ, ಹೋಗ್ಯ. ತೆಲುಗು ತಮಿಳು ಯಾವ ಸಹ ಬರೋದಿಲ್ಲ. ಪ್ರೀತಿ ಕೆ ಪಂಟ್ನರ್ ಕ್ಯೂಟ್ ಅಂತ ಕರೀತೀವಿ. ಥ್ಯಾಂಕ್ ಯು ಸೋ ಮಚ್. ಬೇಗ ಕಮೆಂಟ್ ಮಲ್ಪಲೆ ಯಾನ್ ಪೋಪೆ ಎಂಕ ಬಡಾಪುಡು ವನಶ್ ಮಲ್ಪುಡು. ಕೆಲವು ಜನ ಮಣಿ ಪಂಜ ಕೊಲ್ಲೋನೆಲ್ಲ ಲೈವ್ ತಗೊಂಡಿಪ್ಪಾರ, ಬಟ್ ಟೆಕ್ಸ್ಟ್ ಮಲ್ತೊಂದು ಇಜ್ಜಾರ ನಿಗಲ್ ಮಲ್ಪಲೆ ತುಕೈತೆ ಟೆಕ್ಸ್ಟ್. ನೆಕ್ಸ್ಟ್ ಪ್ರತೀಕ್ಷಾ ನೆಕ್ಸ್ಟ್ ವ್ಲಾಗ್ ಮಲ್ಪುನಾಗ ಇರ್ನ ಫೇವ್ರೆಟ್ ಸಬ್ಸ್ಕ್ರೈಬರ್ ಆರ್ ಕಮೆಂಟ್ನು ಮೆನ್ಷನ್ ಮಲ್ಪಲೆ ಲಾಸ್ಟ್ ಕುಡಲ ಇಂಟ್ರೆಸ್ಟ್ ಆಪುಂಡು. ಓಕೆ ಮಲ್ಪುವೆ. ಗುರು ಶೆಟ್ಟಿ ತೋಡ ಹಿಂದಿ ಹೋಗ್ಯಾ ಗೊತ್ತಾದು ಅತ್ತೆ ಗೊತ್ತಾಂಡತ್ತೆ ಪೂರಕ್ಲೆಗಲ ಒಂದು ಏರನ್ನು ಗೊತ್ತಾ ಅವನಿಗೆ ಜಿಂಕ್ ಬೋಡನ್ ಹೆಂಗೆ ಮಿಸ್ಕಿರಿ ಅಂತನ. ನೆಕ್ಸ್ಟ್ ಪ್ರತೀಕ್ಷಾ ತುಯ್ಯಾರೆ ಇನ್ನ ತೂಪನ ಹಿಂಗೆ ಗೊತ್ತ ಯಾನೀನ ಮೆಸೇಜ್ ಓದೋದಿಪ್ಪ ಹೆಂಗೆ ನೆನಪಿಪ್ಪುಜಿ ತುಯ್ಯಾರೆ ಒಂದು ಕೇನೋ ಹೊಲ್ಲಾರೆ ಏನಂದು ಗೊತ್ತಾ ಅವನಿಜ್. ನೆಕ್ಸ್ಟ್ ಆಣ್ ಹೈಟು 1 ಸೆಂಟಿಮೀಟರ್ ಕಮ್ಮಿ ಇತ್ತೇರು, ಸೊ ಪೊಣ್ಣು 1 ವರ್ಷ ಎಡ್ಡೆಡಿತ್ತೇರು ಸಡನ್ನ ಬೊರ್ಚಿ ಪನ್ನಿಸಿಸ್ ಅಂದ ದಾದನ ಅನ್ಪರ ಆಪುಜಿ ಅದನ್ನ ಹಣೆ ಬರೇಟ್ ಅಂಚೆ ಇಪ್ಪುಂಡು ದಾದನ ಅಕ್ಕಲ್ಲೆ ದುಡ್ಡು ಹಾರ್ಡ್ ವರ್ಕ್ ಮಾಡ್ತು ತೋರಿಸ್ಕೊಂಡು. ನನ್ನ ಬೇತ ಪೊಣ್ಣಲ್ನ ಸುದ್ದಿ ಪೋರ ಬಲ್ಲಿ ಬೇಲೆ ಇತ್ತನ ಬೇಲೆ ಮಂತೊಂದು ಪಪ್ಪ ಮನೆ ಎಡ್ಡೆಡ್ ಮಂತು ಒಂದು ಪೋಡಾತಿ ಬೊಕ್ಕ ವಿನಯ್ ಪತ್ತೊಂದು ಬ್ರೇಕಪ್ನ ಪತ್ತೊಂದು ನೇಲರ ಬಲ್ಲಿ ಲಾಸ್ಟ್ ಮುಟ ಅವಳ ಅಂಜೊಕ್ಕುಲದು ಪೊಣ್ಣುಲಂಡ ಬುಡ್ಲೆ ಅಂಜೊಕ್ಕುಲದ ವಿನಯ್ ಪತ್ತೊಂದು ಇಪ್ಪರ ಬರಲಿ ಮೂವ್ ಔಡ್ ಲೈಫ್. ನೆಕ್ಸ್ಟ್ ರಂಜಿತ್ ಸಾಲಿಯಾನ ಓಲಾರಿ ಏಕೆಂದಿರು ಉಳ್ಳರಿಯೇ ಪಂಡ ಇಲ್ಲಡುಲ್ಲ. ನೆಕ್ಸ್ಟ್ ಹಾಯ್ ಎಂಚೊಲ್ಲರು ವನಸಾಂಡ ಎನ್ನ ವನಸಾತಿಜಿ ನನ್ನ ಅವಡು. ನೆಕ್ಸ್ಟ್ ಗುರು ಶೆಟ್ಟಿ ಅರೆಗ್ ಇತ್ತೆ ಪನ್ಯ ನನೇ ನೆನಪಿಜ್ಜಿ
ಈರು ಕೂಡ ತುಯ್ಯರೆ ಪಂಡ ಗೊತ್ತಾವೆ ಯಾರಿಗ ಅದನ್ನ ಉಲ್ಟ ಪಾತೆರ ಒಂದುಲ್ಲ ಬಾರಿ ಏರನ್ನು ಗೊತ್ತು ಚೆಂಕ್ ಇಪ್ಪಡು ಯಾ ನೀಟ್ ಮೆಸೇಜಸ್ ಓದುನಾಗ ಎಂಕವು ಹೊರ ನೆನಪಾಪುಜಿ ಅದಕ್ಕೆ ಪನ್ಪನ ಇಡ್ದಾದ ತಪ್ಪಾಪುಂಡು ನಿಕ್ಲಿಗೆ ಆತ ತೂವರ ಪೇಷನ್ಸ್ ಇಪ್ಪುನಾಗ ನಿಕ್ಲಿಗೆ ಒಂಜಿ ಸಲ ಮೆಸೇಜಿನ ರಿಪೀಟ್ ಮಲ್ಪುನ ಇಡ್ದಾದುಂಡು. ತೇಜಸ್ವಿನಿ ಕೋಟ್ಯನ್ ಹಾಯ್ ಪಂತೀರು ಹಲೋ ಹೋಯ್ ಸಾರಿ ಕೇಂದಿರು ಸಾರಿ ಗಿಡ್ ಬಿಡ್ಚಿ ಬಿಡ್ಲೆ ನಾನು ಗಮ್ಮತ್ತಿಗೆ ಬನ್ನಿ ಇಟ್ಸ್ ಓಕೆ. ನೆಕ್ಸ್ಟ್ ಬೇಜಾರಂಡ ಸಾರಿ ಕೇಂದಿರು ಮಲ್ಲೇಜ್ ಮಲ್ಲೇಜ್ ಅದಲ್ದು. ನೆಕ್ಸ್ಟ್ ಅಲೆಕ್ಸಾಂಡರ್ ಇಂಡಿಯಾ ಟಬ ಇದೆಲ್ಲ ಹಾಕಬೇಡಿ ಮೆಸೇಜ್ ಈ ಥರದ್ದೆಲ್ಲ. ನೆಕ್ಸ್ಟ್ ಶಶಿಕಲಾ ಇನ್ನ ಕಣ್ಣು ಶೋಕು ಅಂದ ಐಬ್ರೋಸ್ ಮಲ್ದಿಜಿ ಐಬ್ರೋ ಮಲ್ಪುಡು. ನೆಕ್ಸ್ಟ್ ಗುರು ಶೆಟ್ಟಿ ಯಾನ್ ಬರ್ಪೆ ಹುಡುಗ ಬರ್ಪುನು. ನೆಕ್ಸ್ಟ್ ನಿವೇದಿತಾ ಕೆ ದೇವಾಡಿಗ ಐ ಲವ್ ಯು ಅಕ್ಕ ಇಟ್ಕೊಂಡತ ಸೊ ಮಂಚದು ಮೀ ಟು. ನೆಕ್ಸ್ಟ್ ನೋ ನೇಮ್ ಯೂಸರ್ ನೇಮ್ ನೋ ಅರ್ಣ ಹಾಯ್ ಪಂತೀರ ಹಲೋ. ಸಿಬಾ ಖಾನ್ ಪೊಣ್ಣ ಹಣ ಗೊತ್ತುಜಿ ಹಾರ್ಟ್ ಕಡ ಬಿಡ್ತೀರಿ. ನೆಕ್ಸ್ಟ್ பொன்னொலு ரப்பக்க மூவானது மத்மே ஆப்பேரு ಅಂದು ಬಟ್ ವಾಯ್ಸ್ ಅವನೇ ಪತ್ತೊಂದು ಉಣ್ಮದೊಂದು ಇಪ್ಪೇರು ಗೊತ್ತಾಪುಂಡು ಅಂಡ್ ಇತ್ತದ ಬಾಯ್ಸ್ ಬರೀ ಏರಂಚೆ ಇಪ್ಪೇರು ಕನ್ಲೆ ಇತ್ತದ ಬಾಯ್ಸ್ ಏರ್ಲಂಚೆ ಇಜ್ಜೇರು ಪೂರ ಮೂವ್ ಆಪೇರು ಅವು ದುಮ್ಮುದಕ್ಕುಲಂಡು ಬ್ರೇಕಪ್ ಅವು ಒಂದು ಪತ್ತೊಂದು ತೇರ್ಲಂಚೆ ಇಪ್ಪು ಜೇರಿಯ ಲೈಫ್ ಮೂವ್ ಆಪೇರು ಗೊತ್ತಂಡೆ. ಇರಿನ್ ಯಾನ್ ಮೊರಣಿ ಬಯಲುಡುತ್ತು ಫಾಸ್ಟ್ ಫುಡ್ಡು ಶಾಪ್ಡ್ ಹಾಂ ಈರಿನ ಎಂಕ್ ಪಾತಿರ್ಪಾಯಿನಿ ಸೊ ಎಂಕ್ ಆನಿಯವರ ರೆಸ್ಟೋರೆಂಟ್ಡು ಪಾಪ ಪಾತಿರ್ಪಾಯಿರಾರು ಇರ ಲಾಗ್ ಮಲ್ಪುನಾರ ತಪಂದು ಎಸ್ ಪಂಡೆ ಯಾನು ಬೊಕ್ಕ ಪಾಪ ಅವ್ರು ಪೋತ್ನಾರು ಬುಕ್ ಎಂಕ್ ಯಾರು ಏರು ಅದನ್ನ ಪುದರಿನ ಈನಲ್ಲ ಎಂಕು ಗೊತ್ತಿಜ್ಜಿ. ನೆಕ್ಸ್ಟ್ ಟೈಮ್ ಯಾನ ಸಬ್ಸ್ಕ್ರೈಬರ್ಸ್ನ ತಿಕ್ಕೊಂಡು ಪೂರ್ಯಾನು ವೀಡಿಯೋ ಮಲ್ಪೆ ಆಗಲ್ಲ ಫೋಟೋ ದೆಪ್ಪು ಓಕೆನಾ. ಆರು ಪಾಪ ಮರಣಿ ಮಸ್ತ್ ಅರ್ಜೆಂಟ್ ಹಿಡಿತಾರೆ ಸೀದಾ ಪೋಯರು ಯಾನು ಕೊಡಲ್ಲ ಎತ್ತದು ಯಾನು ಗುರ್ತಾ ಬತ್ನಾಗ ಥ್ಯಾಂಕ್ ಯು ಪಂಡೆ ಆಡಲ್ಲಾರು ಅರ್ಜೆಂಟ್ ಹಿಡಿದು ಸೀದಾ ಪೋಯರು. ಸೊ ಗುರು ಶೆಟ್ಟಿ ಸಾರಿ ಅಂದಾಲ ತಪ್ಪು ಪಾತಿರಂಡ ಸಾರಿ ನನ್ನದು ಆಲ ಪನ್ಪುಜ ಅವೇ ಎಡ್ಡೆ ಲೈವ್ ಮಲ್ಪುವರ ಎಡ್ಡೆ ಪಾತಿರುವರು ಖುಷಿ ಅಂಡ್ ಅವೇ ಥ್ಯಾಂಕ್ ಯು ಸೋ ಮಚ್ ಮಲ್ಲೇಜ ನಾವೇನು ಪುರ ಓಲಾ ಮಂಡೆಗಿತ್ತು ಇಲ್ಲ ಬಿಡ್ದು ಬಿಡ್ಲೆ. ನೆಕ್ಸ್ಟ್ ನೋ ನೇಮ್ ರಿಲೇಷನ್ಶಿಪ್ ಅಡ್ವೈಸ್ ಕೊರ್ಲೆ ಅಕ್ಕ ಈನ ರಿಲೇಷನ್ಶಿಪ್ ಅಡ್ವೈಸ್ ಕೊರ್ಪು ನಾನು ಹಿಂಗು ಶಿತಾವ್ ನನ್ನ ಮಾರ ಈನಲ್ಲಿ ಅಡ್ವೈಸ್ ಕೊರುಡಿ ಹಿಂಗೆ ಅದ ಅಡ್ವೈಸ್ ಕೊರ್ಪು ಗೊತ್ತ ನಿಜ್ಜಿ ಅಂಡರ್ಸ್ಟ್ಯಾಂಡಿಂಗ್ ಮೀನದು ಅಂಡರ್ಸ್ಟ್ಯಾಂಡಿಂಗ್ ಬೋಡು ಜನಕ್ಲ ಆತೆ ಅಕ್ಕ ಜೋರು ಪಾತಿರ್ಲಿ ಕೇನುಜ್ಜಿ ಜೋರು ಪಾತಿರೋಡ ಈಟ್ ಪಾದರೊಂದುಲ್ಲ ಮಾರ ಎಂಕ್ ದಾದನ ಶಿತಾ ಒಂದು ನಿಂಗೆ ಜೋರು ಬಡಾಪುಂಡ ಈನಾಪುಂಡ ನಿಂಗೆ ಗೊತ್ತವನಿಜ್ಜಿ ದೀಕ್ಷಾ ನಾಯ್ಕ್ ಲಾಕ್ಸ್ ಇಂಚ ಪಂತೆ. ನೆಕ್ಸ್ಟ್ ಕಮೆಂಟ್ ಮಲ್ಪಲೆ ಬೇಗ ಬೇಗ ಲೈವ್ ಎಂಡ್ ಮಲ್ಪನ್ ಕೊನಸ್ ಮಲ್ಪನ್ ಬಡಾಪು ಒಂಜರೆ ಆಂಡ ತಾಯ ಅನುಪಮ ಧಾರವಾಹಿ ಆಂಡು ಅಯ್ಯೋ ದೇವರೇ ಮಿಸ್ ಆಂಡಿನಿ ಅನುಪಮ ಧಾರವಾಹಿ. ನೆಕ್ಸ್ಟ್ ಕೋಡೆ ಸೌಜನ್ಯಲ ಲಾಗ್ ಮಲ್ತಿತ್ತೆ ಎಂಚಾಂಡೆನ್ ಅನಿಸಿಕೆ ಪನ್ಲೆ ತುಕ ಇಂಕೆ ನನ್ನ ಹಸ್ಬೆಂಡ್ ಪಂಡೇರ ಈ ನಲ್ಲಾಪ ನೋಡಿತ್ತುಂಡು ಈ ಸೌಜನ್ಯನ ಬಗ್ಗೆ ಅಂತ ಕಮ್ಮಿ ಪಣ್ಣು ಸೊ ದಾದ ನಿಂಕು ಆ ವೀಡಿಯೋಸ್ ಮಾಡ್ಕೊಂಡಟ ಆ ಟೈಮ್ ಎಂಕ್ ಪನ್ರ ಬರ್ಪುಜಿ ಗೋರಿದಿನ ವೀಡಿಯೋ ಎಂಡ್ ಬೊಕ್ಕ ಉಪ ನೋಡಿತ್ತಂಡತ ಉನ್ಪ ನೋಡಿತ್ತಂಡತ ಬಂದೇ ನೋಡ ಮಾಮೂಲಿ ಮಾತಿರೆಗಿಲ್ಲ ನೋಡದ ಈ ಸೀರಿಯಲ್ ತೂಪರ ಒಂಜಿ ಅನ್ ಸೀರಿಯಲ್ ತೂಪ ಒಂಜತ್ ರಡ್ಡು ತೂಪ ಒಂಜಿ ಅನುಪಮ್ಮ ಧಾರವಾಹಿ ತೂಪ ನೆಕ್ಸ್ಟ್ ಆಸೆ ಧಾರವಾಹಿ ತೂಪ ರಡ್ಡೇ ಧಾರವಾಹಿ ತೂಪ ಬೊಕ್ಕ ಊಲ ದೆತ್ತು ಪಾಡ್ನೆ ಊಲಲ ಒಂದು ಸೀರಿಯಲ್ ತೂಪುಜಿ ಅಂತ ತೂವರ ಎಂಕ್ ಟೈಮ್ ಲೈಜಿ ಅಂತ ತೂಪುನ್ಲ ಇಜ್ಜಿ ಎನ್ನ ಖಾಲಿ ಯೂಟ್ಯೂಬ್ ಐಕ್ ಮಾತ್ರ ಹೆಂಗೆ ಕಾನ್ಸಂಟ್ರೇಷನ್ ಮಾಡ್ತೀನಿ ಎಲ್ಲದ ಈನ ಕಂಟೆಂಟ್ ಅಂಚನೆ ಎಡಿಟ್ ಈತನಾಗ ಇಲ್ಲದ ಬೇಲನಾಗ ಒಂಜಿ ಫುಲ್ ಹೋಲ್ ಡೇ ಎನ್ನ ಮುಗ್ಗಿಂಡು ಪೂರಗಲ ಪನ್ಪೇರು ಫಸ್ಟ್ ಲವ್ ಡಮಾರ್ ಆಪುಂಡು ಬಂದು 100%.
ಆಂಟಿ ಲೈವ್ ಮೀನಿ ಇಟ್ಟ ಮಾತು ಓಹೋ ಭಾಷೆನ ಹೆಂಗೆ ಗೊತ್ತಿತ್ತು. ನೆಕ್ಸ್ಟ್ ದೀಕ್ಷಾ ಪೂಜಾರಿ ಹಾಯ್ ಸಿಸ್ ಬಂತೀರಿ ಹಲೋ. ರಂಜಿತ್ ಸಾಲ್ಯ ಅಂದಾದ ಸ್ಪೆಷಲ್ ಮಲ್ದರ್ ವನಸ್ಸುಗ ಬರ್ಪ ಇಂಕುಲು ಒಂಜಿ 5 ಜನ ಉಲ್ಲ. ಓಕೆ ಬಲೆ ಈರು ರಂಜಿತ್ ಸಾಲ್ಯನ್ ಮುರಣಿ ಇಂಕ ರೆಸ್ಟೋರೆಂಟ್ ಇಡ ತಿಕ್ಕಿನ ಈರೆನಾ ಪಾತಿರ್ನಿ ಈರೆನಾ ಪನ್ನೆ ಕೊಂಜಿ ಪಲ್ಲೆ ಇಂಕ ಒಂದು ಕ್ಲಾರಿಟಿ ಅವರು ಐಕೋಸ್ಕರ ರೆಸ್ಟೋರೆಂಟ್ ಇಡು ತುಯ್ಯ ಬಂಡರದ ಈರೆ ಪಾತಿರ್ನಿ ಎರಡ ಮುರಣಿ. ಅಕ್ಕ ಮ್ಯಾನಿಫೆಸ್ಟೇಷನ್ದ ಡೈರಿ ದಾದ ಉಂಡು ಏನು ಬರೆಯೊಂದಿಲ್ಲ. ಸೊ ಯಾನು ಈ ತಿಂಗಳು ಯಾನೇನು ಬರೆಯೊಂದಿತ್ತೀನಿ ಪಂಡ ಓಪನ್ ಅದೇ ಬಂತ ನಿಕ್ಲೆ ಏನ ಪಂಡ ಜಾಬ್ ತಿಕ್ಕೊಡು ಬಂದು 1 ಆಫರ್ ಹತ್ರ 2 ಆಫರೇ ಹೋಯ್ತು ನಿಂಗೆ ಪೂರ ಬಿಲೀವ್ ಮಲ್ಪುನೆ ಟಿಪ್ಪುನ ಆತೆ. ಭೂಮಿಕಾ ಪೂಜಾರಿ ಹಾಯ್ ಅಕ್ಕ ಪಂತೇರ್ ಹಲೋ. ಸುಷ್ಮಿತಾ ಪೂಜಾರಿ ಹಾಯ್ ಪಂತೇರ್ ಹಲೋ. ನೆಕ್ಸ್ಟ್ ಜಿನಾಯ್ ಹಾಯ್ ಪಂತೇರ್ ಹಲೋ. ಯೂಸರ್ ನೇಮ್ ಮಿನಿ ತಪ್ಪಿತ್ತು ಐ ಆಮ್ ಸಾರಿ. ಸೊ ನೆಕ್ಸ್ಟ್ ಧನು ಹಾಯ್ ಸಿಸ್ ಪಂತೇರ್ ಹಲೋ. ಬೊಕ್ಕ ದಾದ ಅಂಡಲ ಪಂಡ್ಲೆ ಒಂಚಿತ್ನ ವ್ಲಾಗ್ ಬೋರ್ಡ್ ನಿಕ್ಲಿಕ್ಕೆ ಬಂದು ನಿಖಲ್ ಜಾಸ್ತಿ ಎಕ್ಸ್ಪೆಕ್ಟ್ ಮಾಡ್ತು ಕಪಲ್ಸ್ ವ್ಲಾಗ್ ಬೋರ್ಡ್ ಒಂದೇ ಎಕ್ಸ್ಪೆಕ್ಟ್ ಮಾಡ್ತೊಂದಿಲ್ಲ ಹೆಂಗೆ ಗೊತ್ತುಂಡು. ಬಟ್ ಅವ್ರು ಫ್ರೀ ಇದ್ದೀರಿ ಅನೇಂಚ ಮಾಡ್ತೀನಿ ವ್ಲಾಗ್ ತುಕ ಟ್ರೈ ಮಾಡ್ತೀನಿ. ನೆಕ್ಸ್ಟ್ ಎಸ್ ಯಾನ್ ಇರೇಕ್ ವಿಶ್ ಮಲ್ತೀನಿ ಈರು ಲಾಗ್ ಮಲ್ಪುನಾರು ಪಂದು ಇರ್ಲ ಹಬ್ಬಿಲ ಕುಲ್ಲೋದು ಇತ್ತಾರತೆ. ಥ್ಯಾಂಕ್ ಯು ಸೋ ಮಚ್. ಯಾನ್ ಈರೇನು ಮಸ್ತ್ ದಿನಡ್ ಬೊಕ್ಕ ನಾಡೊಂದಿಲ್ಲ ಈರು ಒಡ್ಡೆ ಪೋಯರಂದು ನಿಂಗೆ ಗೊತ್ತಿಜಿ ಅನ್ ಬೊಕ್ಕ ಇಂಕ ಲಾಗಡ್ ಪಂಡ್ರೆಲ್ಲ ಬೊಕ್ಕ ನೆನಪುಲಾಯ್ಜಿ ಇರಗೊಂದು ಥ್ಯಾಂಕ್ ಯು ಪನ್ನೋಡು ಪಂದು ನಾನು ಇನ್ನೊಂದಿತ್ತೆ. ಸೊ ಇತ್ತೆ ಪನ್ಪೇಟೆಕ್ ಲೈವ್ಡ್ ನಾನು ಗುರುತು ಪತ್ತದು ನಾನು ಒಂಜಿ ಗುರುತು ಪತ್ತದ ಪಂಡರತ ಲಾಗ್ ಮಂತೊಂದಿಲ್ಲ ಅಂದು. ಸೊ ಬೈಲೋಡ್ ಫಸ್ಟ್ ಟೈಮ್ ಈರೆ ಪಂತನ ಐಕದು ಖುಷಿ ಆನ್. ಥ್ಯಾಂಕ್ ಯು ಸೋ ಮಚ್. ಇನ್ನು ಪುದರಿದ ರಂಜಿತ್ ಸಾಲಿಯನ್ ನೆನಪು ದೀಪವೇ. ನೆಕ್ಸ್ಟ್ ಇನ್ನ ಫೇವ್ರೇಟ್ ಯೂಟ್ಯೂಬರ್ ಇರು ಇನ್ನ ಫೇವ್ರೇಟ್ ಯೂಟ್ಯೂಬರ್ ಅನುಪಮಾ ಗೌಡ. ನೆಕ್ಸ್ಟ್ ಸರಿತಾ ಹೆಗ್ಡೆ ಹಲೋ ಪಂತೇರ್ ಹಾಯ್. ಪಲ್ಲವಿ ಆಚಾರ್ಯ ಹಾಯ್ ಆಂಡೆ ವನಸ್ ಅಂಡ್ ಈರ್ನಾಂಡ್ ಆತಿಜಿ ಎನ್ನಾತಿಜಿ ಈರ್ನಾಂಡ. ನೆಕ್ಸ್ಟ್ ಭೂಮಿಕಾ ಪೂಜಾರಿ ಈರ್ನ ವ್ಲಾಗ್ಸ್ ಎಡ್ ಆಪ್ ಥ್ಯಾಂಕ್ ಯು ಸೋ ಮಚ್. ಪಲ್ಲವಿ ಆಚಾರ್ಯ ದಾದಿ ಕಜ್ಪು ಇಂಕು ವೆಜ್ ಐಟಿ ಈನ ಪನೋಡು ಬಂಡ ಟೊಮೆಟೊ ಸಾರು ಮನೋಲಿಕಾಯಿ. ನೋ ನೇಮ್ ಪನ್ಪುನಾರು ಡೀಟೇಲ್ ಆದು ಒಂಚೂರು ಡೈರಿದ ಬಗ್ಗೆ ಪರ್ಲೆ ಅಕ್ಕ ವೀಡಿಯೋಸ್ ಪಾಡ್ಲೆ ನೆತ್ತ ಬಗ್ಗೆ. ಸೊ ಯಾನ್ ಮ್ಯಾನುಫ್ಯಾಕ್ಚರಿಂಗ್ದ ವೀಡಿಯೋ ಪಾರ್ದಿತ್ತೆ ಹಿಂಗೆ ಜಾಸ್ತಿ ವ್ಯೂಸ್ ಎಲ್ಲ ಆತಿಜಿ ಬೊಕ್ಕ ಏರೆಕ್ಲೆ ಇಂಟ್ರೆಸ್ಟ್ ಎಲ್ಲ ಇಜ್ಜಿ ಬೊಕ್ಕ ಐಕ್ ಹಿಂಗೆ ಬ್ಯಾಡ್ ಕಮೆಂಟ್ಲ ಬೈದಂಡು ಇದಕ್ಕೆ ಗೊತ್ತಿಜ್ಜಿ ಇದಾದಲ್ಲ ಮ್ಯಾನುಫ್ಯಾಕ್ಚರೇಷನ್ದ ಬಗ್ಗೆ. ಬಟ್ ಈ ಒಟ್ರಾಶಿ ವೀಡಿಯೋ ಮಲ್ಪುವರು ಅಂಚೆ ಇಂಚ ಬಂದು ಇಂಕಾನಿ ಮಸ್ತು ಏರ ಕಮೆಂಟ್ ಮಾಡ್ತಿರ್ತಾರೆ ಬ್ಯಾಡ್ ಅದು. ಸೊ ಅದಕ್ಕೋಸ್ಕರ ನಾನು ಐತ ಬಗ್ಗೆ ನೆಕ್ಸ್ಟ್ ಕಂಟಿನ್ಯೂಸ್ ಏನು ಲಾಗ್ ಅದು ಪಾಡ್ರ ಪೋತಿಜಿ ಬೊಕ್ಕ ಎಂಕಲ್ಲ ಇಂಟ್ರೆಸ್ಟ್ ಇಜ್ಜಿ ಐತ ಬಗ್ಗೆ ಪಾಡ್ನ ಯೂಟ್ಯೂಬ್ಡು ಬೊಕ್ಕ ಕೆಲವು ಏರೆಗ್ಲಿ ಇಂಟ್ರೆಸ್ಟ್ ಇಜ್ಜಿ ಅಂದ್ ಬೊಕ್ಕ ಯಾನ್ ಪಾಡ್ದು ಇನ್ನು ಮಲ್ಪುವೆತುಲಿ ಐಕೆ ಕೆಲವು ಮೊರಣಿ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ಪುನೆಂಚಂದು ವಿಡಿಯೋಸ್ ಪಾಡ್ದಿತ್ತ ಐಕೆ ಇಂಕ ನಿಜಲ ಪನ್ಪೆ ಒಂಚಿ ಡೇಗೆನ್ನ ಒಂಚಿ K&L ವ್ಯೂಸ್ ದಾಂಟುಡು ಅವು ನಲ್ಲ ಇಂಕ್ 500 600 ನಲ್ಲ ದಾಂಟಿದೆ ಜಂದ ಮಸ್ತ್ ಬೇಜಾರಂಡು ಇಂಕ್. ಅದಕ್ಕೋಸ್ಕರ ಯಾನು ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ಪುನ ಇಂಚ ಪಂದು ಈನಿಕ್ ವೀಡಿಯೋ ಮಂತೆ ಪಂಡ ಎನ್ನಂಚರಿ ಸುಮಾರು ಜನ ಇಲ್ಲಾಡ್ಕೊತೊಂದು ಟೈಮ್ ವೇಸ್ಟ್ ಮಾಡ್ತೊಂದು ಪೋರು ನಿಗಲ ಅನ್ಸಿತ್ನಾಗಲೇ ಒಂಜಿ ಎಡ್ಡೆ ಒಂಜಿ ಐಡಿಯಾ ಕೊರೋಡು ಪನ್ಪುನ ಕಾರಣಗೋಸ್ಕರ ಏನು ಪಂಡೆ. ಬಟ್ ಅವೇರಿಗ್ಲೇ ಇಂಟ್ರೆಸ್ಟ್ ಇಜ್ಜಿ ದಾದ ಅನ್ಪನ ಇಲ್ಲಾಡ್ಕೊತೊಂದೇ ಟೈಮ್ ವೇಸ್ಟ್ ಮಾಡ್ಕೊಂಡು ಪಂಡ ಮಲ್ಪಲಿ ದಾದಲ್ಲ ಮಲ್ಪರ ಆಪುಜಿ ಇವಾಗ ಜಾಬ್ ಆತಂಡೆ ನೆಕ್ಸ್ಟ್ ತಿಂಗಳು ಪೂರ ಅಪ್ಡೇಟ್ ಕೊಡ್ಪೆ. ಓಕೆ ನೆಕ್ಸ್ಟ್ ದೋಸೆ ಇಡ್ಲಿ ಸಾಂಬಾರ್ ಚಟ್ನಿ ಪಂದೇರ ಪಂತೇರು. ನೆಕ್ಸ್ಟ್ ಯೂಟ್ಯೂಬ್ ಮಾನಿಟೈಸೇಷನ್ ಆತನೆ ಸಿಸ್ ಎನ್ನ ಏಪನ ಆತನೆ. ನೆಕ್ಸ್ಟ್ ಸ್ವಾತಿ ವ್ಲಾಗರ್ ಹಾಯ್ ಪಂತೇರು ಸ್ವಾತಿ ವ್ಲಾಗರ್ ಇಂಚ ಪಂತೇರು. ಓಕೆ ನೆಕ್ಸ್ಟ್ ಓಕೆ ಆವು ಈರು ಮಲ್ಪುನಂಚಿತ್ನ ವ್ಲಾಗ್ ಮಾತ ಜನಕ್ಕೆ ಲೀಗಲ್ ಜನಕ್ಲೆಗ್ ಇಷ್ಟ ಆವಡು ಈರ್ ನನ್ನ ಆತು ಮಿತ್ತು ಪೋವಡ್ ಬಂದು ಆ ದೇವರಡ ಕೇನ್ವೆ. ಥ್ಯಾಂಕ್ ಯು ಸೋ ಮಚ್. ಯಾನು ಬೊಕ್ಕ ದಾದಿ ಗೊತ್ತುಂಡು ಈರೆ ನಮ್ಮೋನೆ ಯಾನು ಹೊರಟುಯ್ಯೆ. ಸೊ ಈಗ ನೆಕ್ಸ್ಟ್ ಟೈಮ್ ಬತ್ನಾಗ ಎಂಕ್ ನೆನ್ಪಿಪ್ಪುಜಿ ಸಾರಿ ಒಂಜಿ ವೇಳೆ ಯಾನು ಗುರ್ತಪತಿಜಿಂದ ನಿಗುಲೇನಡ ಪಾತೆರ್ಲೆ. ಸೊ ಯಾನು ಮೊರಣಿತು ಬೊಕ್ಕ ಬೊಕ್ಕ ತೀರ್ನ ಮೊರನೇ ನೆನಪೌಂದಿಜ್ಜಿ ಇಂಕ. ಸೊ ನೆಕ್ಸ್ಟ್ ಟೈಮ್ ನೀರು ಎಂಕ್ ಬೈಲೋಡು ತಿಕ್ಕಡ ಬೊಕ್ಕ ಯಾನು ಗುರ್ತಪತ್ತಿಜಂದು ಯೋಚನೆ ಮಲ್ಪುಡ್ಚಿ ಯಾನು ಎಂಕ್ ಪನ್ಲೆ ಕೊಡೋರು ಯಾನು ನೀರೇನು ಗುರ್ತ ಮಲ್ಪ.
ನೆಕ್ಸ್ಟ್ ಗಾಯತ್ರಿ ಕಿಚನ್ದಾರ ಹಾಯ್ ಹವರ್ ಯು ಪಂತೀರ ಹಲೋ. ನೆಕ್ಸ್ಟ್ ತನ್ಯ ಜೈನ್ ಚುಪ್ ಚುಪ್ ಹೋ ಸತ್ ಯಪ್ಪ ಇನ್ನು ಹಿಂಗಿಡ್ ಮಿಸೆ ಮಂತೀರಿ ಪೂರ ನೆರ್ಪುನೇ ನಿಂಕ್ ಸ್ಕಿನ್ ಕೇರ್ದ ವೀಡಿಯೋಸ್ ಪಾಡ್ಲೆ ಟ್ಯಾನಿಂಗ್ ಆತಂಡು 1 year ಆಂಡ್ ಮಸ್ತ್ ಮಸ್ತ್ ಹೋಮ್ ರೆಮಿಡೀಸ್ ಯೂಸ್ ಮಾಡ್ತಂಡಲ್ಲ ಸ್ಟಿಲ್ ಆಯ್ಜಿ ದಾಲ ಓಕೆ ಮಲ್ಪುವ ಏನು ನೆತ್ತ ಪಾಪ ಏನೋ ನಿತ್ತೆರತ್ತ ಈರತ್ತವ ಕೇನೋ ನಿತ್ತೆ ನಿಂಕ್ ಸೊ ಮಲ್ಪುವ ಎಲ್ಲ ಕಡೆ. ನೆಕ್ಸ್ಟ್ ಏರ ವೆಯ್ಟ್ಗೆ ಹಿಂದ ಕೇಂದಿರ ಅಂಚನೆ ಟ್ಯಾನ್ ರಿಮೂವಲ್ದ ಕೇಂದರ ಮಲ್ಪುವ ಈ ತಿಂಗಳದು ಆಲ್ಮೋಸ್ಟ್ ಪೂರ ಇಂಕ ಕಾನ್ಸೆಪ್ಟ್ ಮುಗ್ಯೋಡು. ఒక నెక్స్ట్ ఇంకోడు అని డైలీ లాక్స్ పాడవే పంది ఇంకే డౌట్ ఉండు అంచది. స్టాక్ మార్కెట్ కల్పులిసిస్ ఎడ్డే ఫ్యూచర్కు స్టాక్ మార్కెటా ఓಕೆ ಥ್ಯಾಂಕ್ ಯು ಫಾರ್ ಯುವರ್ ಸಜೆಷನ್. ಇನ್ನ ಬ್ರೇಕಪ್ ಮುಗಿಂಡೆ ಸೊ ಇತ್ತೆ ಲೈವ್ ಬರ್ತಾರೆ. ನೆಕ್ಸ್ಟ್ ಇತ್ತೆ ಲೈವ್ದು ಲೈವ್ ಇರುತ್ತೆ ಬರ್ತಾರೆ ಯಶ್ ಇದು ಪೊರ್ತು ಬ್ರೇಕಪ್ ಇಟ್ಟಿರ್ತಾರದ. ನೆಕ್ಸ್ಟ್ ವಿಘ್ನೇಶ್ ಪನ್ಪುನಾರ್ ಹಲೋ ಪಂತಾರ ಹಾಯ್ ಬೊಕ್ಕ ಹವರ್ ಯು ಪಂತೇರು ಐ ಆಮ್ ಫೈನ್ ಯು ಆರ್ ಫ್ರಮ್ ಕೇಂದಿರ ಐ ಆಮ್ ಫ್ರಮ್ ಬೈಲೂರು. ನೆಕ್ಸ್ಟ್ ಸ್ವಾತಿ ನಾಯ್ಕ್ ಹಿಸ್ಟ್ರಿ ಕ್ವಶನ್ ಆ್ಯಂಡ್ ಆನ್ಸರ್ ಯಾನ್ಲ ರಕ್ಷಿತಲ ಪನೊಂದಿತ್ತು ಜನದೇ. ಹಿಸ್ಟ್ರಿ ಕ್ವಶನ್ ಆ್ಯಂಡ್ ಆನ್ಸರ್ ಯಾನ್ಲ ರಕ್ಷಿತಲ ಪಣೊಂದಿತ್ತು ಜನದೇ. ಓ ಸ್ವಾತಿ ಪಣೊಂದಿತ್ತ ಏನು ಲಾಗ್ ತೂಪನಾ ಎಪ್ಪ ಏತ್ ದಿನಂಡಿನಂತೂ ಅಂದೆ ಈ ಪನೊಂದಿತ್ತ ಯಾನ್ ಪನೊಂದಿತ್ತೀಚ್ ಪನ್ಯತ್ ಪನೊಂದಿತ್ತರ್ ಪೂರ ಜನ. ನೆಕ್ಸ್ಟ್ ವಿಘ್ನೇಶ್ ಡೂ ಯು ಸ್ಪೀಕ್ ಇಂಗ್ಲೀಷ್ ಹಾಂ ಐ ನೋ. ನೆಕ್ಸ್ಟ್ ಯಶ್ ತುಳು ಲಾಗ್ ಸ್ಟಾಕ್ ಮಾರ್ಕೆಟ್ ಪೂರ ಕಲ್ಪ್ಲೇಸಿಸ್ ಓಕೆ ಓಕೆ ಓಕೆ. ನೆಕ್ಸ್ಟ್ ವೈಶಾಲಿ ಪನ್ಪುನಾರ ಹಾಯ್ ಅಕ್ಕ ಪಂತಾರ ಹಲೋ. ವಿದ್ಯಾ ಪೂಜಾರಿ ಮ್ಯಾನಿಫೆಸ್ಟೇಷನ್ಡ್ ಹೆಲ್ತ್ದ ಬಗ್ಗೆ ದಾಲ ಕೋಡ್ ಉಂಡೆ ಕೋಡ್ ಅವಪುರ ಮತ್ತೆ ಹಿಂಗೆ ಗೊತ್ತುಚ್ಚಿ ಐಕ್ ಏರ್ ಗೊತ್ತಾ ಕುಡ್ಲಾಡೊಂಚಿ ವ್ಲಾಗ್ ಮಲ್ಪಿರು ಅರ್ನ ಪುದರಿಂಕಿತ ನೆನಪ ಒಂದಿಚ್ಚಿ ಆರ್ ಬೆಸ್ಟ್ ನಿಕ್ಲೇನು ಆರು ಒಂಜಿ ಚಾರ್ಜ್ಗೆ ತೊಂಬೇರು ಗೊತ್ತಂಡ ಈತಿ ಬಂದು ಆರು ಚಾರ್ಜ್ಗೆ ತೊಂದು ಆರು ಮಲ್ಪಿರು ಆರು ಮಂತಿನ ಪೂರ ಸಕ್ಸಸ್ ಆಯ್ತಾನೆ ಪೂರಲ್ಲ ಅರನ ಪೋದು ಕುಡ್ಲಾ ಫ್ಯಾಮಿಲಿ ವ್ಲಾಗ್ ಅರ್ನ ಪೋದು ಚೆಕ್ ಮಾಡ್ತೀವಿ. ನೆಕ್ಸ್ಟ್ ಅಕ್ಕ ಈರು ರಿಲೇಷನ್ಶಿಪ್ ಪಡಿ ಇಪ್ಪುನಾಗ ಈರು ಈಗೋ ದಿವೊಂದಿತ್ತಾರ ಪಂಡ ಏಪಲ ಫಸ್ಟ್ ಆರೇ ಮೆಸೇಜ್ ಮಲ್ಪುಡು ಪಂದು ಹಾಂ ಇತ್ತುಂಡು ಭಯಂಕರ ಇತ್ತುಂಡು ಬೊಕ್ಕೋ ಏನು ಎಂಕ್ಲಿ ಪುಸೋತುಂಡ ನಮ್ಮ ಇತ್ತನೆ ನಮಕ್ ಒಂಥರ ಮುಟ್ಟ ಇತ್ತದ ಒಂತೆ ಮೋಕೆ ಕಮ್ಮಿ ಅಪ್ಪುಂಡು ಅಪ್ಪಗುಂಡ ತೆಂಚ ಎನಿ ಟೈಮ್ 24 ಗಂಟೆ ಇತ್ತ ಕಾಂಡೆ ನಮ್ಮ 7 ಗಂಟೆ ಪೋಪಾತ ಕಾಲೇಜಿಗೆ ಪಿಕಪ್ ಮಲ್ಪರ ಆರೇ ಬರ್ಪಿದ್ದೆ ಇಂಕ್ ಮೇನ್ ರೋಡಿಗೆ ಪೋಪು ಏರಿಗ್ಲ ಗೊತ್ತಿಪ್ಪಂದಕ್ಕೆ ಬಸ್ ಇಟ್ಟು ಪೋಪ ಬಂದು ನೆಕ್ಸ್ಟ್ ಅಲ್ಲಿ ಪಡೆದು ಸೀದಾ ಮೇರ್ ಬರ್ಪೇರು ಬರ್ತದೆ ಬೈಕಲ್ಲೇ ಸೋಪೋನು ಬೈಕಲ್ಲೇ ಸೊಂಪೋದು ಕಾಲೇಜ್ ಪೂರ ಕ್ಲಾಸ್ಗೇನು. ನೆಕ್ಸ್ಟ್ ಆರನ್ನ ಫ್ರೆಂಡ್ಸ್ ನೋಟಕ್ಕೆ ಪ್ರಿಪೇರ್ ನೆಕ್ಸ್ಟ್ ಒನಸ್ಪುಡ್ನಾಗ ಆರಿಲೇ ಸೋಪುನು ಒನಸ್ಗೆ ಬೇತೇರ್ ನೋಟಗ್ಲ ಪೋಪುಜಿ ಆರ್ನೊಟ್ಟಿಗೆ ಪೋಪುನು ಆರ್ನೊಟ್ಟಿಗೆ ಬರ್ಪುನು ಬೊಕ್ಕ ಇಲ್ಲ ಬುಡ್ನಾಗಲ್ಲ ಆತಿ ಅರೆಗ್ ಅನ್ನ ಫ್ರೆಂಡ್ ಒಟ್ಟಿಗೆ ಟೈಮ್ ಸ್ಪೆಂಡ್ ಮಾಡ್ಬೋದು ಗಾಡಿ ಬರ್ತಾನೆ ಅಂಚ ಅರೆಗ್ ಅನ್ನ ಫ್ರೆಂಡ್ ಒಟ್ಟಿಗೆ ಟೈಮ್ ಸ್ಪೆಂಡ್ ಮಾಡ್ಬೋದು ಅಂಚ ದಾರೇನ ನೀನು ಅಲ್ಪುನು ಫಸ್ಟಿಗೆ ಇಲ್ಲ ಕಡ ಕೊಟ್ಪುನು ಯಾನಿತ್ತು ಅರೆಗ್ ಡಿಸ್ಟರ್ಬ್ ಹಾಕ್ಬಿಡು ಬಂದು ಅಂಚಾದ ಎಂಕ್ ಆರಿ ಬುಡ್ದು ಡ್ರಾಪ್ ಮಾಡ್ತದೆ ಇಲ್ಲ ಮುಟ್ಟ ಬುಡ್ದು ನೆಕ್ಸ್ಟ್ ಬರ್ಪೈತಿರು ಅವಾಯ್ಡ್ ಬೊಕ್ಕ ಗಡಿ ಕಾಲ್ ಮಾಡ್ತೀನಿ ಪೋಯರ್ ಇಲ್ಲಾಗ ಹೊಡು ರಾತ್ರಿ ಮುಟ ಮಧ್ಯರಾತ್ರಿ ಇಚ್ಚಿ ಒಂದು 11 ಮುಟ ಚಾಟ್ ನಮ್ಮನ ಕಾಲ್ ಚಾಟ್ ఉంది ಮೂವ್ ಆನ್ ಪಂಡರ್ ಈಸಿ ಬಟ್ ಪ್ರಾಕ್ಟಿಕಲ್ ಮಸ್ತ್ ಬಂಗೊಂಡು ಎಸ್ ಆತ್ ಪಂಡ್ರೆ ಅಪ್ಪುಂಡು ಆತೆ ಬೊಕ ದಾಲ ಈನ ಪಂಡ್ರೆ ಅಪ್ಪುಂಡು ಅಂದ ತಗಲಕಲ ಪರಿಸ್ಥಿತಿ ಅಕ್ಲಿಗೆ ಗೊತ್ತಿಪ್ಪುಂಡು ಪೂರ್ಜಂತಲ್ಲ ಒಂಜೇ ಲೆಕ್ಕ ಇಪ್ಪುಚ್ಚಿಲ್ಲ ಡಿಫ್ರೆಂಟ್ ಆದಿಪ್ಪು. ನೆಕ್ಸ್ಟ್ ಜಯಲಕ್ಷ್ಮಿ ಮನ್ಮನರ ಹಾಯ್ ಪಂತೇರು ಹಲೋ. ಸ್ಟಾಕ್ ಮಾರ್ಕೆಟ್ದ ಬಗ್ಗೆ ವಿಡಿಯೋ ಮಲ್ಪಲಿ ಪ್ಲೀಸ್ ಇಟ್ಸ್ ಮೈ ಹಂಬಲ್ ರಿಕ್ವೆಸ್ಟ್ ಪಂತೇರು ಪ್ರತೀಕ್ಷಾ ಪಂಪುನಾರು ಐತ ಬಗ್ಗೆ ಐಡಿಯಾ ಇಜ್ಜಿ ಅನ್ಕೋ ತೂಪನ್ ಟ್ರೈ ಮಲ್ಪ. ನೆಕ್ಸ್ಟ್
ದೀಕ್ಷಾ ಪಂಪ್ನಾರು ಒಂದು ಸ್ಟಿಕ್ಕರ್ ಕಡ ಬಿಡ್ತೀರ. ನೆಕ್ಸ್ಟ್ ವೈಶಾಲಿ ಪಂಪ್ನಾರು ದಾದ ಕೈಪು ಅಕ್ಕ ಇಂಕ ಟೊಮೆಟೊ ಸಾರ್ಲ ಮನೇಲಿ ಕಾಯ್ಪು ಲೈಫ್ ಡಿ ಪಲ ಒಂಚಿ ಪೊಣ್ಣು ಒಪ್ಪೋಡು ಸಯ್ಯನ ಮುಟ್ಟ ಅಂದು ಮದ್ಮೇಲೆ ಆತು ಎರೆನೇರನೋ ಪೊಣ್ಣು ನುಣ್ಣು ಮಲ್ಪುನು ಬ್ರೇಕಪ್ ಮಲ್ತೀರ ಪಂಪ್ನಾಗಿದ್ದು ಮದ್ಮೇಲೆ ಆಯ್ತಾ ಇರಿಗೆ ಜರಿತನ ಮದ್ಮೇಲೆ ಇರ್ನದು ಎಲ್ಲೇಮ್ ದಾದೆ ರಕ್ಷಿ ಪಂದುಂಡು ಬೊಕ್ಕ ಗೌತಮಿ ಪಂದುಂಡು ಓವು ನೇಮ್ ಇರ್ನ ಎನ್ನ ನೇಮ್ ಗೌತಮಿ. ಓಕೆ, ಎನ್ನ ನೇಮ್ ಗೌತಮಿ, ಎನ್ನ ಅಮ್ಮನ ನೇಮ್ ರಕ್ಷಿತಾ ಅಂಚದು ಎಂಕು ದಾದ ನನ್ನ ಅಮ್ಮನ ಪುದರೇ ದಿಯೋಡು ಲಾಗಗ್ ಅಮ್ಮನ ಆಶೀರ್ವಾದ ಎಂಕ್ ಏಪಲ ಇಪ್ಪಡು ಪಂದು ರಕ್ಷಿತಾ ದೀದಿತ್ತ ಫಸ್ಟ್ ದಾದನ್ನ ರಕ್ಷಿತಾ ಪಂಡ ಗೊತ್ತುಂಡದ ನಿಕ್ಲಿಗ ಯೂಟ್ಯೂಬರ್ ಮಲ್ಲ ಯೂಟ್ಯೂಬರ್ ಉಳ್ಳೇ ರಕ್ಷಿತಾ ಪಂದ್ ಅಂಚದು ಬೊಚ್ಚಿ ಪಂದು ರಕ್ಷಿ ಪಂದು ದಿಯೆ ಬೊಕ್ಕ ತೋಪೆ ಯಾನ್ ಆರ್ನ ಚಾನಲ್ ಪೋತುನಾಗಲ್ಲ ರಕ್ಷಿತುಲು ಟಾಕ್ಸ್ ಅಂದೇ ಪಾಡ್ದೆ ಬಟ್ ಅರೆಂಚೂರು ಏನು ಅಂಚಿಂಚಿ ಪಾಡ್ದಿರ ಯಾನ್ ರಕ್ಷಿತುಲು ಟಾಕ್ಸ್ ಅಂದು ದಿಯೆ ಬಟ್ ಸಿಮಿಲರ್ ಆಪುಣ ಡೌಟ್ ಎಂಕ್ ಎನ್ನ ಸರ್ಚ್ ಮಲ್ತನ ಆರ್ನ ಬರ್ಪುಣ ಒಂದು ಪನ್ಪೇರು ಬಟ್ ಎನ್ನ ಯೂಟ್ಯೂಬ್ ಪೋದು ಇನ್ನು ಸರ್ಚ್ ಮಲ್ಪಡು ಗೊತ್ತಾ ಎಟ್ಟು ಗೌತಮಿ ಕಾಮತ್ ಅಂದು ಪಾಡುಡು ಅಪ್ಪಗ ಮಾತ್ರ ಎನ್ನ ಬರ್ಪುಣ ರಕ್ಷಿತುಲು ಟಾಕ್ಸ್ ಪಡ್ದ ಪಂಡ ಆರ್ನ ಬರ್ಪುಣ ಅಂಚದು ಯಾನ್ ಆರ್ನ ಚಾನಲ್ ತೂದು ಆರ್ನ ಸೇಮ್ ಪುದರ್ ದೀತಿನ ತೆಂಕ ಒಬ್ಬರಿಗೆ ಗೊತ್ತೇ ಇಜ್ಜಿ ಆರ್ನ ಚಾನಲ್ ಅಂಚ ಪುದರ್ ದೀತೇರಿ ಇಂಚ ಪುದರ್ ದೀತೇರಿ ಅಂತ ಎಂಕೆ ಅಮ್ಮನ ಆಶೀರ್ವಾದ ಬೂಡಿತ್ತೇನೆ ಸೊ ಅಂಚ ದೀತಿಯಾನ ಈ ಯೂಟ್ಯೂಬ್ ವರ್ಕ್ ಆಪುಂಡೆ ಜನ ಎಂಕೆ ಡೌಟ್ ಇತ್ತೇನೆ ಬಟ್ ನಿಗಲ್ನ ಈತು ಸಪೋರ್ಟ್ ಇರೋದು ಈತು ಮಿತ್ ಬರ್ತೀನಿ ಥ್ಯಾಂಕ್ ಯು ಸೋ ಮಚ್ ಏದು ಗೊತ್ತಾ ಇತ್ತೆ ಎಲ್ಲೆ ಮಿನಿಯಾನು ವಿಡಿಯೋ ಪಾಡ್ನ ಇರ್ನುತ್ತ ಇರುವ ವಿಡಿಯೋ ಆಪುಂಡು ಎಲ್ಲೆಗೂ ಇನ್ನಿತ್ತೆ ಇನ್ನುತ್ತ ಎಲ್ಲೆಗೆ ಇನ್ನೊತ್ತೆ ಇರುವ ವಿಡಿಯೋ ಅವನಿಗೆಲ್ಲ ಪೂರ ಸಪೋರ್ಟ್ ಈತ್ ಬೇಗ ಈತ್ ಲಾಗ್ಸ್ ಪೂರ ಪಾಡ್ರೆ ಮದ್ಮೆಗೂ ಪೊಣ್ಣು ತಿಕ್ಕು ಜಿಸಿಸ್ ಇರ್ನ ಸಬ್ಸ್ಕ್ರೈಬರ್ಸ್ ಎಲ್ಲ ಉಲ್ಲೇರ ಇನ್ನ ಸಬ್ಸ್ಕ್ರೈಬರ್ಸ್ ಪೂರ ಮ್ಯಾರಿಡಾ ಅಂತ ಮೋಸ್ಟ್ಲಿ ಇಜ್ಜಿ ಅನ್ಮ್ಯಾರಿಡ್ ಉಲ್ಲೇರು ತಿಕ್ಕೊಯ್ರಿ ಏನು ತಿಕ್ಕೊಂದೆ ದಾನ ಇದೀಗ ಏಜ್ ಇತ್ತು ಪನ್ಲೆ ತಿಕ್ಕೊಂಡು ಹಾಯಕ್ಕ ಫ್ರಮ್ ಕುಡ್ಲ ಸವಿತಾ ತುಳು ಬ್ಲಾಗ್ಸ್ ನವೀನ್ ಪೂಜಾರಿ ಹಾಯ್ ಪಂತೇರ್ ಹಲೋ ಕ್ಯಾಸ್ಟ್ ಹಿಡ್ದು ಫುಲ್ಲು ಲವ್ ಲಗಾಡಿ ಪೋಪುಂಡು ಅಕ್ಕ ಅಂದು ಕ್ಯಾಸ್ಟ್ ಹಿಡ್ದು ಫುಲ್ ಲವ್ ಲಗಾಡಿಗೆ ಪೋಪುಂಡು ಬಟ್ ನನ್ನದಾದ ಗೊತ್ತಾ ನನ್ನ ಫ್ಯೂಚರ್ ಜಾತಿ ಇಚ್ಚಿ ನನ್ನ ಒಂಚೆ ಮನುಷ್ಯ ಜಾತಿ ನನ್ನ ಅಂಚನೆ ಆಪುಂತುಲಿ ಪೂರ ಇತ್ತದ ಉಂದಿ ಪೂರ ಲವ್ ಮ್ಯಾರೇಜ್ ಆವನುಲ್ಲೆ ಸೊ ನೆಕ್ಸ್ಟ್ ನನ್ನ ಫ್ಯೂಚರ್ ಲವ್ ಮ್ಯಾರೇಜ್ ಇಪ್ಪುಂಡು ಎಂಕಲ್ಲ ಜೋಕುಲ್ ನಿಕಲ್ಲ ಜೋಕುಲ್ ಪೂರ ಲವ್ ಮ್ಯಾರೇಜ್ ಮಾಡ್ತಾವೆ ನಾನು ಪ್ಲೀಸ್ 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 ಶೋ ಯುವರ್ ಟಂಗ್ ಎನ್ನ ಟಂಗಡು ಪೂರ ಮಚ್ಚನೆ ಉಂಡು ಮಚ್ಚಂಡೆಂಕ್ ಎಷ್ಟು ಲಾಗ್ 27 ಪಂತೆ ತಿಕ್ಕುಂಡಪ್ಪ ತಿಕ್ಕಂದೆ ದಾನಿ ಸಿಕ್ಕುಂಡು ಈ ರೆಡ್ಡೆ ಬೇಲೆಡುಲ್ಲರ ಖಂಡಿತ ತಿಕ್ಕೊಂಡು ರೇಯಾನ್ಶಿ ಹಾಯ್ ಪಂತೀರ್ ಹಲೋ ಪೂಜಾ ಬಿರ್ವಾ ಇರ್ಲ ಅಣ್ಣಲ ಬೇತೆ ಬೇತೆ ಕ್ಯಾಸ್ಟ ಅಂದು ಯಾನು ಕೊಂಕಣಿ ಎನ್ನ ಹಸ್ಬೆಂಡ್ ಶೆಟ್ಟಿ ಸ್ವಾತಿ ಪನ್ಪುನಾರ್ ಹಾಯ್ ಪಂತೀರ್ ವೈಶಾಲಿ ಪನ್ಪುನಾರ್ ಅಣ್ಣ ಒಡೆ ಪೋತ್ತೇರು ಅಣ್ಣ ಬೇಲೆ ಪೋತ್ತೇರು ಸುಷ್ಮಿತಾ ಪನ್ಪುನಾರ್ ಹಾಯ್ ಪಂತೀರ್ ಹಲೋ ಗುರು ಶೆಟ್ಟಿ ಪನ್ಪುನಾರ್ ಇನ್ನ ಮಚ್ಚಿ ಉಂಡಿಗೆ ತೂದು ಪಾತಿರ್ಲೆ ಬೊಕ್ಕಿನ ಅವಿನ ಸಪ್ಪ ಶಾಪದಿಂದ ಸೈತೆ ಹೋಗಿರು ಶಾಪವು ಸಪ್ಪತ್ ಶಾಪದಿಂದ ಸೈತೆ ಹೋಗಿರು ಅಂಚಮತ ದಾಲ ಇಜ್ಜಾವೆ ಅನೆದರ್ ಸೈಡ್ ಶೋ ಪ್ಲೀಸ್ ನೀನು ಎನ್ನ ಟಂಗದಿ ಒಂದು ಈರಿಗೆ ದಾದವರಂಡು ಪ್ಲೀಸ್ ಅಂಚಪುರಕ್ಕೇನು ಎಕ್ಕಾರು ದಿಂಚಿಕೇನೊಂದಿಲ್ಲ ಜನಕಿ ದೇವಡಿಗೆ ಹಾಯ್ ಪಂತೇರು ಸುಷ್ಮಿತಾ ಪಂಪನಾರ ಹಲೋ ಹಾಯ್ ಪಂತೇರು ಏರ್ ಸುಷ್ಮಿತಾ ಒಂದೇನ ಫ್ರೆಂಡಾ ನೆಕ್ಸ್ಟ್ ಸ್ವಾತಿ ಪನ್ಪುನರು ಕೊಂಕಣಿಡು ಓ ಇರು ಕೊಂಕಣಿಡು ಯಾನು ಕಾಮತ್ GSP ಕಾಮತ್ ಶೋಭಾ ಪನ್ಪುನರ್ ಹಾಯ್ ಪಂತೇರು ಹಲೋ ನೋ ನೇಮ್ ಈರಿನಿ ಮ್ಯೂಟ್ ಫ್ಯಾಮಿಲಿ ಮೀಟ್ ಆತ್ ಜರ
ಈರು ಇನಿ ಮುಟ್ಟ ಫ್ಯಾಮಿಲಿನ ಮೀಟ್ ಆತಿಜ್ಜರ ಇಜ್ಜಿ ನಮ್ಮನ್ ಬುಡ್ದೇರೆಲ್ಲ ಮೀಟ್ ಆತಿಜ್ಜಿ. ನೆಕ್ಸ್ಟ್ ಆಂಡವನಸ್ ಕೇಂದಿರ್ ಶೋಭಾ ಇಜ್ಜಿ ನನಾವುಡು ಸುಷ್ಮಿತಾ ಪೂಜಾರಿ ಹಸ್ಬೆಂಡ್ನ ಪುದರ್ದಾದೆ ಹಸ್ಬೆಂಡ್ನ ಪುದರ್ ಪನೋಲ್ಯತ ಪನ್ಪೆ ಅರುಣ್ ಶೆಟ್ಟಿ ವೈಶಾಲಿ ಪನ್ಪುನಾರು ಡಾಗ್ ಓಲ್ ಪೋಂಡು ಡಾಗ್ ಓಬೇ ವಾಯ್ಸೆ ಪೋಂಡೆಲ್ಲ ರೂಬೇ ಇದೆಲ್ಲಮ್ಮ ಇದೆಲ್ಲಮ್ಮ ಅಲೆಕ ರುವಾಯಿನಿ ಅನಲ್ಲಿ ನೀ ಪನ್ನಿ ಐಕೆ ಬರ್ಪುಜಲ ಇಂತಿ ದೋಸ್ಪ ಅಳೋಲ್ ಮಲ್ತ್ರ ಹೋಗೋಣ ರೂಬಿಯೇ ಬಾ ಅಲ್ಲಿ ಸೋನ್ ಬೊಬ್ಬ್ಯಾಡೊಂದುಲ್ಲ ಲೈಕ್ ಪೋಂದುಲ್ಲ ಈರ್ MPM ಸ್ಟೂಡೆಂಟ್ ಅತೆ ಅಂದೆ ಅನ್ MPM ಸ್ಟೂಡೆಂಟ್ ಇಟ್ಟೇಜ್ ದಾಜ ಕಜ್ಪು ಎಂಕ್ ಟೊಮೆಟೊ ಸಾರ್ಲ ಮನುಲ್ಲ ಕೈ ಸುಕ್ಕ ಟೋಟಲ್ ಏತ್ ನಾಯಿಲು ಲಸ್ಸಿ ಸಿಲ್ಲಡು ಟೂ ರಡುಲ ಮೂಳು ಸೈಡ್ಗೆ ಭತ್ತ ಕಟಾವು ಮಲ್ಪನ ಮಿಷಿನ್ ಬೈದನ ಅಂಚದು ಭತ್ತನ ಪೂಡ ಮುಚ್ಚದು ಗೋಣಿ ಪಾಡ್ದು ಕಟ್ಪುಡು ಪತಂಪು ಒಂದುಲ್ಲೆ ಅಂಚನ ಮೆಲ್ಲ ಪಾತರೊಂದುಲ್ಲೆ ಸುಮಾರು ಜನ ಇಪ್ಪು ಇರತ್ತ ಅಂಚದು ಅವಳ ಪಿದ ಇಡುಲ್ಲೆ ಅಂಚದು ಈ ಶೋಕ್ ತೋಜ್ಬಾರು ಥ್ಯಾಂಕ್ ಯು ಸೋ ಮಚ್ ಎಂದ ಆಳೆ ರೆಡಿ ಆತಿಲ್ಲ ಲಾಗ್ ಮಲ್ತೊಂದಿತ್ತೆ ಸೇಮ್ ಲಾಗದ ಅಂಗಡಿ ನಿಗ್ಲಿಗೆ ಲೈವ್ ಇಡ್ ಬರ್ತೀನಿ ನಾನೆಲ್ಲೇ ಲೈವ್ ಹಿಂಗೆ ಬರ್ರೆ ಆಪುಜಿ ಅವು ಕಾರಣಕ್ಕೋಸ್ಕರ ನೀ ಲೈವ್ ಬರ್ತೀನಿ ಜಿನ ಬರ್ಪುಜಿ ಎನ್ನ ಕಮೆಂಟ್ ದಾಯಿ ಓದು ಜರಿಯೇ ಓಂಡಪ್ಪ ಇನ್ನ ಕಮೆಂಟ್ ಈಡ್ನ ಹಸ್ಬೆಂಡ್ನ ತೂನಾಗ ಎನ್ನ ಲವರ್ನ ಮೋನೆ ನೆನಪಾಪುಂಡು ಅಂದ ರಮ್ಯಾ ಪನ್ಪುನಡು ಅಂದೆ ನನ್ನ ಹಸ್ಬೆಂಡ್ ಪೂರ ಜನ ಪನ್ಪು ನನ್ನ ಹಸ್ಬೆಂಡ್ ಪೊರ್ಲಿಲ್ಲೇರು ಕ್ಯೂಟ್ ಇಲ್ಲೇರು ಇನ್ನೋಸೆಂಟ್ ಇಲ್ಲೇರು ಪಂದು ಅಂದಾರು ಮಸ್ತ್ ಪೊರ್ಲಿಲ್ಲೇರು ಐಕೆ ಅನ್ 3 ದಿನ ಅಂತ. ನೆಕ್ಸ್ಟ್ ಪುಚ್ಚೆಜ್ಜ ಇನ್ನ ಇಲ್ಲಾಡು ಉಲ್ಲ ಮೂಜಿತ್ತ ಒಂಜಿ ಪೋತುಂಡು ರಡ್ಡುಲ್ಲ ಇಂಕ್ ನಾಯಿಲ್ ಪಂಡ ಮಸ್ತ್ ಫೇವ್ರೇಟ್ ಎನ್ನ ಮೈತೇದಿಗೂ ಪುಚ್ಚೆಲ್ ಪಂಡ ಮಸ್ತ್ ಫೇವ್ರೇಟ್. ಸೋನು ಬಲ ನೀನು ಇಡೀ ದಿನ ಬೊಬ್ಬ್ಯಾಡೊಂದು ಕುಲ್ಲೋಳು ಅಗುಲ್ಲಲ್ಲಿ ಭತ್ತದ ಒಂದು ಪಸಂಪು ಒಂದುಲ್ಲೇರು ಇಡೀ ದಿನ ಆಗ್ಲೇನು ತೂದು ಬೊಬ್ಬ್ಯಾಡೊಂದು ಇಪ್ಪೊಲ್ಲೆ ತಿಜಿಂದ ಮೀಯರ್ದ ಕಂಬ್ಳಗ ಪೋರೆ ಇಚ್ಚ ಎನ್ನ ಹಸ್ಬೆಂಡಿಗಿನಿ ಪೋರಂಡಿಗೆ ಲೆಸುಂ ಪೋಪೆರ ಇಂಕು ವರ ಅಂಡಲ ಆಸೆ ಪೋಡು ಪಂದು ಬಟ್ ಆರ್ನ ಫ್ರೆಂಡ್ಸ್ ನೊಟ್ಟಿಗೆ ಪೋನಾಗ ಈ ದೂರ ಎಂಕಲ್ಲ ಫ್ರೆಂಡ್ಸ್ ನೊಟ್ಟಿಗೂ ಪನ್ಪೇರು ಆನ ಫ್ರೆಂಡ್ಸ್ ಸೇಮ್ ಎನ್ನ ಫ್ರೆಂಡ್ಸೇ ಆಂಡಲೆ ಸೋಪು ಸೇರು ಯಾವ್ದು ಅಲ್ಪ ಬೊಕದ ಆಸೆ ಬರ್ತೀನಿ ಕೊಲ್ಲು ಮುಚ್ಚೊಂದು ಅಂತೀರಿ ಬೊಕದಾದ ಚಂದ್ರಕಲಾರಾವ್ ಸೆಡ್ ಹಾಯ್ ಪಂತೀರಿ ಹಾಯ್. ನೆಕ್ಸ್ಟ್ ಇಚಿಂಡಲ ಪೊರ್ಲುಲ್ಲೇರ್ ಅಣ್ಣ ಅಂದ ಥ್ಯಾಂಕ್ ಯು ಸೋ ಮಚ್ ಏನಾರು ದಾರಿ ಮಸ್ತ್ ಪೊರ್ಲುಲ್ಲೇರ್ ಅಂದು ಖಂಡಿತ. ನೆಕ್ಸ್ಟ್ ಅಕ್ಕ ಸೋನು ಎನ್ನ ಪುದರ್ ಸೋನು ಎನ್ನ ಪುದರ್ ಇನ್ನು ಸೋನು ಪುದರ ಎನ್ನ ನಾಯ್ದ ಪುದರ ಸೋನು. ನೆಕ್ಸ್ಟ್ ವೆರಿ ಥ್ಯಾಂಕ್ಸ್ ಫಾರ್ ಶೋಯಿಂಗ್ ಯುವರ್ ಟಂಕ್. ಓಕೆ ಅಶೋಕಾಚಾರ್ಯ ಹಾಯ್ ಪಂತೀರ್ ಹಲೋ ಬಾರಿ ಬೇಗ ಬರ್ತಾರೆ ಎಲ್ಲ ಇವು ನನ್ನ ಮುಗಿಪಾವೆ. ರಂಜಿತ್ ಸಾಲ್ಯಾನ್ ಬಲೆ ನಮ್ಮ ಅರ್ಚನಾ ಬಾರ್ಡು ಪಾರ್ಟಿ ಮಲ್ಪುಗ ಯಪ್ಪ ಆಂದ ಅಂಚ ಬಂದರೆ ಯಾನ್ ಡ್ರಿಂಕ್ಸ್ ಮತ್ತು ಅನ್ಪುಜಿ ಅಂಚತ್ತೆ ಈರು ಪಾರ್ಟಿ ಪಂಡ ಬೇತೇಕ್ಲೆ ತಿಪ್ಪು ಪಂಡ ತಿನ್ರಿಗೆ ಮತ್ತು ಯಾನ್ ಬರ್ಪುಜಿ ಅಂದ ಬರ್ಪೆ ನನ್ನ ಹಸ್ಬೆಂಡ್ನೆಲ್ಲ ಸುಮ್ಮ ಬರ್ಪೆ. ಶ್ವೇತಾ ಪನ್ಪುನಾರ್ ಶ್ವೇತಾ ಕುಲಾಲ್ ಹಾಯ್ ಪಂತೀರ್ ಹಲೋ. ಅಶೋಕಾಚಾರ್ಯ ಬಿಸಿ ಪಂತೀರ್ ಅಂದೇ ಬಿಸಿಯಾ ಓಕೆ ಮಲ್ಲೇಜಿ ಯಾನೆಲ್ಲ ಬರೋಡಿತ್ತನತೆ ಅಂಚದೆ ಇಂಕೆಲ್ಲ ಬೇತೆ ಪೋರಂಡು ಅವೇದು ಏನು ಒಡೆಪೋತೆ ಅಂದಿಗ್ಲೆ ಸೋಮವಾರ ಲಾಗ್ ಗೊತ್ತಾಪ. ನೆಕ್ಸ್ಟ್ ಐಕ್ ಧರ್ಮೇಂದ್ರ ಹಾಯ್ ಪಂತೀರ್ ಹಲೋ.
ಇರ್ನ ಹಸ್ಬೆಂಡ್ ಇರ್ನ ಫ್ರೀಡಮ್ ಆದ್ ಇಪ್ಪರೆ ಬುಡ್ಪೆರ ಪಂದ್ ಲಾಗ್ ಮನ್ಪರ್ ರೀಲ್ ಮಲ್ಪರೆ ಪೂರ ಒಂದು ನಿಮಿಷ ಇನ್ನು ಇರ್ನ ಹಸ್ಬೆಂಡ್ ಈರಿನ ಫ್ರೀಡಮ್ ಆದ್ ಇಪ್ಪೆರೆ ಬುಡ್ಪೆರು ಪಂದ್ ಲಾಗ್ ಮನ್ಪರ್ ರೀಲ್ ಮಲ್ಪರೆ ಪೂರ ರೀಲ್ ಮಲ್ಪರೆಲ್ಲ ಬುಡ್ಪೆರು ದಾಲ ಪನ್ಪುಜೆರ್ ಬಟ್ ಯಾನೇ ರೀಲ್ ಇಂಕ್ ಉದಾಸೀನ ಆಪುಂಡಿಯೆ ರೀಲ್ ಮಾತ ಮಲ್ಪರೆ ಕರ್ಮ ಮಲ್ತನ ಮಲ್ಪೊಲಿ ಕೂಡ ಅಂಗಿ ಮತ್ತು ಏರ್ ಚೇಂಜ್ ಮಲ್ಪುನು ಅವು ಇಂಕಂತೂ ಮೇಕಪ್ಗಳ ಎಂಕಲ ಮಸ್ತ್ ದೂರ ಇಂಕ್ ದಾದನ ಇಂಕ್ ಸಿಂಪಲ್ ಆದಿಪ್ಪರ ಮಸ್ತ್ ಇಷ್ಟ ಗೊತ್ತಂಡ ಅಂಚದ್ದು ಜಾಸ್ತಿ ಮೇಕಪ್ ಮಲ್ತೋನು ಐಕ್ಕೋಸ್ಕರ ರೀಲ್ ಮಲ್ಪು ಇಂಚನೆ ನ್ಯಾಚುರಲ್ ಆದಿಪ್ಪುಂಡ ನಮ್ಮನ್ನು ಸೊಡ್ಡಿಯರ್ಲ ತೂವಯರ್ ಮಾರೆ ಅಂಚದು ಬಾಯಕ್ಕ ಪಂತೇರು ವೈಶಾಲಿ ಪಂಪನಾರು ಥ್ಯಾಂಕ್ ಯು ಸೋ ಮಚ್ ಈ ಲಾಗ್ ಬರ್ತೀನಿ ಲೈವ್ಗೆ ಬರ್ತೀನಿ ಖಾಲಿ ಲಾಗ್ ಬರ್ತೀನಿ ನೆಕ್ಸ್ಟ್ ಫನ್ನಿ ಟೈಮ್ ಐ ಲವ್ ಪಂತೇರು ಈನ ಲವ್ ಥ್ಯಾಂಕ್ ಯು ಸೋ ಮಚ್ ಎನ್ ಲಾಗ್ಸಾ ನೆಕ್ಸ್ಟ್ ಈನ ಹೌಸ್ ವೇರ್ ಹೌಸ್ ವೇರ್ ಓಬೋ ಅಂಚನ ಎನ್ನ ಹೌಸು ಒಂದು ಮೂಲು ಬೈಲೂರು ಉಡುಪಿ ಕರ್ಕಳ ಬೈಲು ನೆಕ್ಸ್ಟ್ ಎಷ್ಟು ಲಾಗ್ ಅರ್ಥಂಡ್ ಇವು ಫೋನ್ ಈನೇನ ಮೆಸೇಜ್ ಮಲ್ಪಿರಪ್ಪ ಏನನ್ನು ಗೊತ್ತಾಗ ದೂರ ಹೋಗ್ತೀನಿ ಕಟ್ ಮಾಡೋಣ ನಿಕ್ಕ ಅಕಲ್ ಶೇಲೆ ತುಲೆ हले गाली इतने अपनी जीरो भी गाली ಓಕೆ ಯಾನ್ ಲೈವ್ ಎಂಡ್ ಮಲ್ಪ ಸೊ ಥ್ಯಾಂಕ್ ಯು ಸೋ ಮಚ್ ಮಾತಿರ್ಕ್ಲಾ ಲೈವ್ಗೆ ಬರ್ತೀನಿ ಸೊ ನೆಕ್ಸ್ಟ್ ಟೈಮ್ ಬರ್ಪೆ ಏನು ಎಲ್ಲೆ ಮಿನಿ ಟೈಮ್ ಇತ್ತಂಡ ಕೂಡ ಲೈವ್ ಬರ್ಪೆ ಎಲ್ಲೆ ಮಿನಿ ಬೇಗ ಮಿನಿ ಬತ್ತಂಡ ಲೈವ್ ಮಲ್ಪೆ ಲೇಟ್ ಆಂಡ ಮಲ್ಪರ ಹಾಪುಚಿ ಅವಾ ಸೊ ಮಾತಿರ್ಕ್ಲಾ ಥ್ಯಾಂಕ್ ಯು ಸೋ ಮಚ್ ಏರ್ ಮತ್ತ ಲೈವ್ ವೈದರ್ ಸೊ ನೆಕ್ಸ್ಟ್ ಲಾಗಡ್ ತಿಕ್ಕುವನು ಓಕೆನಾ ಥ್ಯಾಂಕ್ ಯು ಸೋ ಮಚ್ ಬಾಯ್